ಕಮೆಂಟ್ ಬಾಕ್ಸ್ ಪನ್ನಿ ಜಾಯಿನ್ ಆಲೆ ಮಾತೆಲ್ಲ ಇನ್ನು ಐತಾರ 7 ಲೈವ್ ಸ್ಟಾರ್ಟ್. ಓಕೆ, ಐ ಹೋಪ್ ನನ್ನ ವಾಯ್ಸ್ ಮಾತ್ರೆಗಳಕ್ಕೆ ಏನೊಂದು ನೆನೆತೊಂದೆ. ಒನ್ ಸೆಕೆಂಡ್. ವೆಲ್ಕಮ್ ಟು ಲೈವ್. ನೆಟ್ವರ್ಕ್ ಚೂರು ಸ್ಟಕ್ ಆಗುന്നുണ്ട്. ಸೊ ಐ ಥಿಂಕ್ ಎನ್ನ ವಾಯ್ಸ್ ಮಾತ್ರೆಗಳ ಕರೆಕ್ಟ್ ಕೇಳೋದುಂಡತೆ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಇಟ್ಟು ಪಲ್ಲೆ. ಸೊ ನಿಖಿಲ್ ಕೇಳೋದಿಲ್ಲ ದಾಯಗ ಬೇಜಾರಂದು ಫಸ್ಟ್ ಐನೊಂಜಿ ಪನ್ಪೆ ಇದು ಎಂಕ್ಲ ಚಾನಲ್ಡ್ 150 ವೀಡಿಯೋ ಅಂಡ್ 150 ವೀಡಿಯೋ ಅಂಡ್ 151 ಅಂಡ್ ಐ ಥಿಂಕ್ 151 ವೀಡಿಯೋ ಪಾಡಿಯ ವ್ಲಾಗ್ ಪಾಡಿಯ ಚಾನಲ್ಗೆ 1 ವರ್ಷ ಕರಿಂಡ್ ಯಾನ್ ಈ ತಿಂಗಳು ಕಂಪ್ಲೀಟ್ ಆನಾಗ ಅಟ್ಲೀಸ್ಟ್ 8000 ಕಂಪ್ಲೀಟ್ ಆವಡುಂದು ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವಡು ನೆನೆತೊಂದಿತ್ತೆ. 8000 ಆಯ್ಜಿ ಏಲರೆ ಸಾರ ಆಂಡಲ ಆವಡುಂದು ನೆನೆತಿತ್ತೆ. ಏಲರೆ ಸಾರಲ ಆಯ್ಜಿ ಗೊತ್ತುಜಿ ದಾಯಗಿಂದು ಯಾನೆನ್ನ ಸೈಡ್ ಹಿಡ್ದು 100% ಕೊರೊಂದುಲ್ಲೆ ಕೊಡ್ರಾತ್ರ ಜಿಂಜ ಬೇಜಾರಾಂಡ್ ಜಿಂಜ ಬಂಗ ಬತ್ತದ ಮಂತನ ವ್ಲಾಗ್ ಮುರಾಣಿದ ಏನ ಪಿರವುದ ಪೂರ ಅಂಡ್ ವ್ಯೂಸೇಜ್ ಆವ್ರೇಜ್ ವ್ಯೂಸ್ 3000 ಐದು ಜಾಸ್ತಿ ಪೋಪುಜಿ 3000 4000 ಕಂಪೇರ್ ಮನ್ಪನ ಬುದ್ಧಿಜ್ಜೆ ಇಂಕ ಆಂಡಲ ಬೇತೆ ಚಾನಲ್ ಪೂರ ಒರೊರ ಕಂಪೇರ್ ಮಂತ್ ಪೋಪುಂಡು ಒಂಜು 150 ವೀಡಿಯೋ ಪೂರ ಪಾಡ್ನಾಗ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಪುಂಡು ಎನ್ನ ಆತಿಜಿ ನನ್ನಲ್ಲ 10,000 ಗೋಲ್ ದಿತ್ತೆ ನಿಕ್ಲೆ ಗೊತ್ತುಂಡು. ಚೂರು ಡಿಸಪಾಯಿಂಟ್ಮೆಂಟ್ ಆವೊಂದುಂಡು ಅಂಚನೆ ಏತು ಬಂಗ ಬತ್ತದ ವೀಡಿಯೋ ಪಾಡೊಂದುಲ್ಲ ಎಫರ್ಟ್ ಪಾಡೊಂದು ಇಪ್ಪುನಾಗ ರಿಸಲ್ಟ್ ಆತು ಎಫರ್ಟ್ಗೆ ಸರಿಯಾಯಿನ ರಿಸಲ್ಟ್ ತಿಕ್ಕಜಿಂದ ಚೂರು ಮೋಟಿವೇಶನ್ ಕಮ್ಮಿ ಆವೊಂದುಂಡು. ತಪ್ಪು ಮಂತೊಂದುಲ್ಲೆ ಬ್ಲಾಗ್ ಮನ್ಪುನಾಗ ಅಂತ ನಿಕ್ಲೆ ಇದಾಯ್ತಲ್ಲ ನಾವು ಗೊತ್ತಾಂಡ ಸಬ್ಸ್ಕ್ರೈಬರ್ಸ್ ದಾಯ ಸಬ್ಸ್ಕ್ರೈಬ್ ಮಂತೊಂದಿಜ್ಜೆರ್ ವ್ಯೂವರ್ಸ್ ಅಂದು ಏನ ಬ್ಲಾಗಿಂಗ್ ದಾಯ್ತ ಮಿಸ್ಟೇಕ್ ಆವೊಂದುಂಡು ಬೋರಿಂಗ್ ಆವೊಂದುಂಡು ಆತು ದಾಯ್ತ ರೀಸನ್ ಹೆಂಗೆ ಗ್ರೋತ್ ಆಯ್ರೆ ದಾಯ್ತ ರೀಸನ್ ಗ್ರೋತ್ ಆವಂದ ಇಪ್ಪರೆ ದಾಯ್ತ ರೀಸನ್ ಅಂದು ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಇಡು ಪನ್ಲೆ ಎನ್ನ ಸೈಡ್ ಇರ್ದು ಯಾನು 100% ಕೊರೊಂದುಲ್ಲೆ ಜೆನ್ಯೂನ್ ಅದು ಪಣೊಂದುಲ್ಲೆ ಮುರಣಿದ ಪೂರ ವ್ಲಾಗ್ಸ್ ತೂಲೆ ನಿಕ್ಲೆ ಎಂಚಾತನಂದು ಅಂಡ ಸಬ್ಸ್ಕ್ರೈಬರ್ಸ್ ಆವೊಂದಿಜ್ಜಿ ವೀಡಿಯೋ ಪಾಡ್ನಾಗ ಆಪುಂಡು ಒಂದು ಎಡ್ಡೆ ಆತನ ವೀಡಿಯೋ ನೆಕ್ಕು ವ್ಯೂಸ್ ಬರು 10,000 ವ್ಯೂಸ್ ಬರು 15 ಬರು ಒಂದು ಯೂಸೇ ಪೋವೊಂದಿಜ್ಜಿ ಹೆಂಗೆ ಗೊತ್ತುಜ್ಜಿ ದಾಯಗಂದು ಓಲ್ ತಪ್ಪ ಆವೊಂದುಂಡು ನಿಕ್ಲೆ ಪ್ಲೀಸ್ ಹೆಂಗೆ ಫೀಡ್ಬ್ಯಾಕ್ ಕೊರೊಡು ಗೊತ್ತಾವೊಂದಿಜ್ಜಿ ನಿಕ್ಲ ಫೀಡ್ಬ್ಯಾಕ್ ಹೆಂಗೆ ವೆರಿ ವೆರಿ ಇಂಪಾರ್ಟೆಂಟ್ ನಿಕ್ಲ ಕಮೆಂಟ್ಸ್ ಓದುವೇನು ಆ್ಯಂಡ್ ಮೋಟಿವೇಶನ್ ಕಮ್ಮಿ ಆವೊಂದುಂಡು ಆಂಡ ಯಾನು ವ್ಲಾಗ್ ಕಂಟಿನ್ಯೂ ಮನ್ಪೆ ತೂಕ ನನ್ನ ಟೈಮ್ ಉಂಡು ಆಗಸ್ಟ್ ಮುಟ್ಟ ಟೈಮ್ ಉಂಡು 10,000 ದೀತೆ ಇಂಚನೆ ಆಂಡ 10,000 ಕಷ್ಟ ಅಂತ ತೋಜುಂಡು ಬಟ್ ಸ್ಟಿಲ್ ಐ ವಿಲ್ ಟ್ರೈ ಮೈ ಲೆವೆಲ್ ಬೆಸ್ಟ್ ಎನ್ನ ಸೈಡ್ ಇರ್ದು ಯಾನು 100% ಕೊರ್ಪೆ ಬೊಕ ತೂಕ ನಿಕ್ಲ ಫೀಡ್ಬ್ಯಾಕ್ ಹೆಂಗೆ ಕೊರ್ಲೆ ಎಂಚ ಆತುಂಡು ಎಂಚ ಆವೊಂದುಂಡು ವ್ಲಾಗ್ ವಾ ಟೈಪ್ ದ ವ್ಲಾಗ್ಸ್ ಬೋಡು ನೆಕ್ಸ್ಟ್ ವೀಕ್ಡ್ ಓವರ್ ಟೈಪ್ ದ ವ್ಲಾಗ್ಸ್ ಬೋಡು ಒಂದು ಕಮೆಂಟ್ ಬಾಕ್ಸ್ ಇಟ್ಟು ಪನ್ಲೆ. ಸೊ ಇಂಥ ಲೈವ್ ಸ್ಟಾರ್ಟ್ ಮಾಡ್ಪುಕ ನಿಕ್ಲ ಕಮೆಂಟ್ಸ್ ನಾನು ಒಂಜೊಂಜಿ ಓದುವೆ. ಫಸ್ಟ್ ಕಮೆಂಟ್ ತ್ರಿವಿಕ್ರಮ್ ಬ್ರೋನ ವೈ ಬೇಜಾರು ಅಂತ ಯಾನ್ ಪಂಡೆ ಆಲ್ರೆಡಿ. KLKYT ವೈ ಬೇಜಾರು ಪಂಡೆ ಬ್ರೋ ಯಾನ್. ರೋಷನ್ ಕುಮಾರ್ MR ಹಾಯ್ ರೋಷನ್. ಜೀವಿತ ಬಿರುವಾಸ್ ತುಳು ಟಾಕ್ಸ್ ದಾದಾಂಡ್ ಪಂಡೆ ಯಾನ್ ಅವೇ ಜಿಂಜ ಎಫರ್ಟ್ ಪಾಡ್ದು ವೀಡಿಯೋಸ್ ಮಂತೊಂದುಲ್ಲ ವ್ಲಾಗ್ ಪಾಡೊಂದುಲ್ಲ ಬಟ್ ವ್ಯೂಸ್ ಚಾನಲ್ ಗ್ರೋತ್ ಆವೊಂದಿಜ್ಜಿ ಎಕ್ಸ್ಪೆಕ್ಟೆಡ್ ಲೆವೆಲ್ಗೆ ಗ್ರೋತ್ ಆವೊಂದಿಜ್ಜಿ ಪಗ ಚೂರು ಮೋಟಿವೇಶನ್ ಕಮ್ಮಿ ಆವೊಂದುಂಡು ಆಯ್ತು ಅಂತ ಪನ್ಪುನೆ ಚೂರು ಬೇಜಾರಾಂಡ್ ಇಟ್ಸ್ ಓಕೆ.
ನನ್ನ ಸೈಡ್ ಇರ್ದು ಮೇ ಬಿ ನಾನು ಕಮ್ಮಿ ಎಫರ್ಟ್ ಪಾಡೊಂದುಲ್ಲ ನನ್ನ ಜಾಸ್ತಿ ಎಫರ್ಟ್ ಪಾಡ್ದು ನನ್ನ ಎಡ್ಡೆ ವ್ಲಾಗ್ ಮನ್ಪರೆ ಟ್ರೈ ಮನ್ಪೆ ಆಲ್ ಇನ್ ಒನ್ ಎಡಿಟ್ಸ್ ಹಾಯ್ KLXYT ಹಾಯ್ ಶ್ರೀಜಿತ್ ಶೆಟ್ಟಿ ಹಾಯ್ ಬ್ರೋ ಚೊಲ್ಲರ್ ಯಾನ್ ಹುಷಾರುಳ್ಳ ಹಿರೇನ್ ಚೊಲ್ಲರ್ ಬ್ರೋ ಹೇಮಂತ್ ಬಿರ್ವಾಜ್ ಹೆಲೋ ಪ್ರತಿಭಾ ರವಿ ಪೂಜಾರಿ ದಾದಾ ಅಂಡು ಏನ್ ಪಂಡೆ ದಾದಾ ದಾಯ್ತ ವಿಷಯ ಅಂದು ಕೂಲ್ ಬಾಯ್ ಫ್ಯಾಮಿಲಿ ಪಾತೆರ್ಲಿ ದಾನೆ ಲೈವ್ ಆವೊಂದುಂದೆನ್ನ ಬಲೆ ದಾಯ್ತ ಹೊಡಿತೀನಿ ಅವು ಯೂಟ್ಯೂಬ್ಡು ಎಂಕ್ಲಿತ ಪಾತೆರ್ನುಂಡತೆ ಎನ್ನ ಜನಕ್ಕುಲು ಪೂರ ತೋಂದಿಪ್ಪೆರ್ ಸಬ್ಸ್ಕ್ರೈಬರ್ಸ್ನಕ್ಲು ಪೂರ ಅಂಚ ವಿಷಯ ದಾಯ್ತ ಹೊಡಿತೀನಿ ಈಗ ಒಂಜಿ ಕಸ್ಟಮರ್ ಉಳ್ಳೇರ ಅರೆ ನಾನು ಹ್ಯಾಂಡಲ್ ಮನ್ಪೆ ನಾನು ಪಾತೆರ್ನ ಪೂರ ಹಾಕ್ಲಿಕ್ಕೆ ಏನು ಅಂಚ ದಾಯ್ತ ಹೊಡಿತೀನಿ ಕೊರ್ಪೆ 1 ಸೆಕೆಂಡ್ ಗೈಸ್ ಬರ್ಪೈತೆ ತೋಜಕ್ಲಿಗೆ ಒಂದು ಪಾಕೆಟ್ ಇತ್ತು ನನ್ನ ಅವು ₹100 ಒಂದು ನಿಮಿಷ 85 ಓ 85 ಅದೇ 85 ಖಾಲಿ ಆಗ್ತೀನಿ ಇಚ್ಚಿ ಖಾಲಿ ಆಗ್ತೀನಿ ಕೋಣೆ ಖಾಲಿ ಇದೆ ಎಲ್ಲ ಬೈ ಹಿಡ್ಕೊಂಡಪ್ಪ ಅವು ಸ್ವಲ್ಪ 1 ಸೆಕೆಂಡ್ ಗೈಸ್ ₹100 ಎಡ್ಡೆಂಡು ಇಜ್ಜೆ ಅವು ಇರ್ದು ತನ್ನ ಒಂದು 85 ಸೈಜ್ ಎಡ್ಡೆಂಡು ನಂದು ಫಸ್ಟ್ ಕ್ಲಾಸ್ ಎಡ್ಡೆ ಕ್ವಾಲಿಟಿದ ಪೂರ ಕಿಸೆ ಪೂರ ಉಂಡು ₹100 I will come back in 2 minutes. Ave? ಖಾಲಿ ಆಗ್ತದೆ ನಮ್ಮದು ಇಜ್ಜೆ ಖಾಲಿ ಒಂಜಿ ಎತ್ತನೆ ಎಲ್ಲೇನು ಬರ್ಕೊಂಡು ಎಲ್ಲ ಬೈಯಾಡು ಹೌದೇ ಮುಂಜಿ ಕೊಣಪ್ಪಾರ ಬೆದಲ ಅವಡಿ ಮುಲ್ಪಣಿ ನೋಡ ಕರೆಕ್ಟ್ ಎಡ್ಡೆಂಟು ಪೂರ ಒಂಜಿತ ಮುಲ್ಪ ಹೋಗ್ತದೆ ಇಲಾಸ್ಟಿಕ್ ಅದೇ ನೈಲಾಂಡ್ ಬೆದ್ದಲ್ಲ ಪುಡಿ ಅವು ₹100 ಅಷ್ಟೇ ನೋವೇನಾ ಅವೇ ಏನು ಬಾಕ್ಸಿಗೆ ಪಾಡ್ನೆ ಬಾಕ್ಸ್ ಇತ್ತು ಇದು ಅವು ಎನ್ಪದ ಇಲ್ಲೇ ಸೈಜ್ 5 ಸೆಂಟಿಮೀಟರ್ ಇಲ್ಲ ಅವು ಮೂಲು ಬರೀತೀರಿ 80 ಏನು ಎಲ್ಲ ಕೊಡ್ಪೇರಿ ಎಲ್ಲ ಅಂಜಿಡು ಅಂದ್ 540 ಉಂಡು ರೇಟ್ ₹100 ಚಿಲ್ಲರಿಜ್ಜ ನಡೆದಾಲ ಜನ ಪರ್ಸೆಂಟ್ ಇದು ನಾನು ಎಲ್ಲಿಂದ ತಿಂತಾನು ಎಲ್ಲ ಬರ್ಪರತ್ತೀರ ಏನಡ ರುಚಿ ಚಿಲ್ಲರೆ ಥ್ಯಾಂಕ್ ಯು
ವರ್ಷ ಹೊರಗೆ ఉందా ಅವ ಅದು ತೊಟ್ಟಿರುಂಡದೆ ಪಾಡಿ పక్క బోర్డు ಅಂದು బోర్డు ముందు ಅವು ಸಾರಿ ಅವು ಚೂರೆಡ್ಡೆ ಅಂತನಾ ಹಾಂ ಸಾರಿ ನಿಕ್ಲಲ್ಲ ಚೂರು ಟೈಮ್ ವೇಸ್ಟ್ ಮಾಡ್ತೇನೆ ಒಂಜಿ ಕಸ್ಟಮರ್ ಇದ್ದಾರೆ ಅಂಚ ಸೊ ಓಕೆ ಕಮೆಂಟ್ಸ್ ಲೆಟ್ಸ್ ಸ್ಟಾರ್ಟ್ ಇರ್ದು ಹೋದ್ವೆ ಸಣ್ಣ ತುಳು ವ್ಲಾಗ್ ದಾದನ್ ಬ್ರೋ ವ್ಯೂಸ್ ಬರೋಂದಿಜ್ಜ ಅವೇ ಒಂಜಿ ಮಲ್ಲ ಪ್ರಾಬ್ಲಮ್ ತುಳು ಟಾಕ್ಸ್ ಓಕೆ ಎಸ್ ಎಸ್ ರೇಖಾ ಬಿ ಹಾಯ್ ರೇಖಾ ಕೂಲ್ ಬಾಯ್ ಫ್ಯಾಮಿಲಿ ಅನ್ವಿತ್ ಪೂಜಾ ಹೆಲೋ ಕೂಲ್ ಬಾಯ್ ಫ್ಯಾಮಿಲಿ ವಿಡಿಯೋ ಕ್ಲಿಯರ್ ಇಜ್ಜಿ ಬಿಕಾಸ್ ಯಾನು ಪರತ್ತು ಫೋನ್ ಶೂಟ್ ಮಂತೊಂದುಲ್ಲೆ ಹೊಸ ಫೋನ್ ಮೂಲುಂಡು ನೆಟ್ ಹೀಟ್ ಆಪುಂಡು ಬೇಗ ಅಂಚಾನು ಓಲ್ಡ್ ಫೋನ್ ವ್ಲಾಗ್ ಮನ್ಪುಣೆ ಅಂಚ ಚೂರು ಕ್ಲಾರಿಟಿ ಪಂದ್ ಮುಕ್ಕ ಮಾತೆರೆಗ್ಲ ಹಾಯ್ ಓಕೆ ರೋಷನ್ ಕುಮಾರ್ ಎಮ್ಮ ಚಾ ಅಂಡ್ ಈರ್ನ ಚಾ ಅಂಡೆ ಬ್ರೋ ಅನ್ವಿತ್ ಜೀವಿತ ಎನ್ನ ವ್ಲಾಗ್ ಸಪೋರ್ಟ್ ಮನ್ಪುಲೆ ಸಣ್ಣ ಹಾಯ್ ಪೂಜಾ ಹಾಯ್ ಬ್ರೋ ಬೇಜಾರ್ ಮನ್ಪೋಚಿಂದು ಓಕೆ ಥ್ಯಾಂಕ್ ಯು ಅನ್ವಿತ್ ಥ್ಯಾಂಕ್ ಯು ಅಂಚ ಪನ್ನೆಕ್ ರೇಖಾ ಹಾಯ್ ರೇಖಾ ದೀಪು ಹೆಲೋ ಥ್ಯಾಂಕ್ಸ್ ಬ್ರೋ ಟೇಕ್ ಇಟ್ ಪಾಸಿಟಿವ್ಲಿ ದಾಲಾಪು ಜೀರೆಗೆ ಎಂಚ ಆಪುಂಡು ಅಂಚ ವ್ಲಾಗ್ ಮನ್ಪುಲೆ ಓಕೆ ಥ್ಯಾಂಕ್ ಯು ಬ್ರೋ ಥ್ಯಾಂಕ್ ಯು ಅನ್ವಿತ್ ನಿಕ್ಲು ಪನ್ಲೆ ಎಂಚ ಒಂದುಂಡು ವ್ಲಾಗ್ಸ್ ಬುಕ್ಕ ಎಂಚ ಇಂಪ್ರೂವ್ ಮನ್ಪೊಡೊಂದು ಪ್ಲೀಸ್ ಪನ್ಲೆ ಬೋರಿಂಗ್ ಆವೊಂದುಂಡ ಅತ್ ಇಂಟ್ರೆಸ್ಟಿಂಗ್ ಆವೊಂದುಂಡ ಅತ್ ಓ ಟೈಪ್ ಆವೊಂದುಂಡು ನಿಕ್ಲು ಆ್ಯಸ್ ಎ ಆಡಿಯನ್ಸ್ ನಿಕ್ಲು ಎಂಚ ಆವೊಂದುಂಡು ಯಾನ್ ಎಂಚ ಇಂಪ್ರೂವ್ ಮನ್ಪೊಲಿಂದು ದಾಲ ಪನಿಯರಿತ್ತನ ನಿಕ್ಲು ಪನ್ನುಲಿ ನಿಕ್ಲೆನ ಬಂದು ನಕ್ಲು ಸಬ್ಸ್ಕ್ರೈಬರ್ಸ್ ಎನ್ನ ಫ್ಯಾಮಿಲಿ ಎಸ್ ಇಂಟ್ರೆಸ್ಟೆಡ್ ಟು ಸಿ ಚೂರು ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಎಂಕಂಚ ಸಣ್ಣ ತುಳು ವ್ಲಾಗ್ ಶುಡ್ ಐ ಆ್ಯಂಡ್ ಚಿತ್ತರಂಜನ್ ಕೊಲ್ಯಾಬ್ ಒಂದು ಓಕೆ ನಿಕ್ಲೆ ಎಂಕಲ ಜನ ಕೊಲ್ಯಾಬ್ ಮನ್ಪೊಡ ಅಂದ್ ಕಮೆಂಟ್ ಬಾಕ್ಸ್ ಪನ್ಲೆ ಕೊಲ್ಯಾಬ್ ಮಂತದ ವ್ಲಾಗ್ ಮನ್ಪೊಡ ಅಂದ್ ಬೊಡ್ಚ ಅಂದ್ ನಿಕ್ಲು ಅಂಚಿನ ವ್ಲಾಗ್ನು ತೀರ ನಿಕ್ಲೆಗ್ ಇಷ್ಟ ಉಂಡ ಇಜ್ಜ ಅಂದ್ ಕಮೆಂಟ್ ಬಾಕ್ಸ್ ಪನ್ಲೆ ಸಣ್ಣ ತುಳು ವ್ಲಾಗ್ ದಾರ್ ಕೇನೊಂದುಲ್ಲೆರ್ ದೀಪಿಕಾ ರಾಜೇಶ್ ಅಮ್ಮ ಎಂಚೊಲ್ಲೆರ್ ಅಮ್ಮ ಹುಷಾರುಲ್ಲೆರ್ ಹೀರೆಂಚೊಲ್ಲರ್ ಯಾನ್ಲ ಅಂಚೆನೆ ಮಂತೆ ಬಟ್ ಇತ್ತೆ 60K ಸಬ್ಸ್ಕ್ರೈಬರ್ ಆತೇರು ಓ ಅಂದ ದಾಯ್ತ ಮಂತಾರ ಬ್ರೋ 60K ಸಬ್ಸ್ಕ್ರೈಬರ್ ದಾಲ ಟಿಪ್ಸ್ ಇತ್ತನ ಪನ್ಲೆ ಎಂಕ್ ತ್ರಿವಿಕ್ರಮ್ ಪ್ರಭು ಅಯ್ಯೋ ದೇವ ಇಟ್ಸ್ ಲೈಫ್ ಬ್ರೋ ಇನಿರ್ದು ಖುಷಿ ಅವಡು ಲೈಫ್ ಮಸ್ತ್ ಎಂಕ್ಲೆರ್ದು ಬಂಗ ಬರೋದಿಪ್ಪು ನಕ್ಲು ಜಿಂಜ ಜನ ಉಲ್ಲೇರು ಅಕ್ಲೆನ್ ತೂನಾಗ ನಮಕ್ ಕೊಂಚ ಓಕೆ ನಮ್ಮ ಚೂರು ಬೆಟರ್ ಪೊಸಿಷನ್ ಉಲ್ಲ ಅಂದ್ ಫೀಲ್ ಆಪುಂಡು ಅಂಚಿನ ನಮ್ಮರ್ದು ಮಿತ್ತಿತ್ತ ನಕ್ಲೆನ್ ತೂನಾಗ ನಮಕ್ ಬೇಜಾರು ಆಪುಂಡು ಅಂಚ ನಮ್ಮ ಏಪಲ ನಕ್ಲೆರ್ದು ಇತ್ತನೆಟ್ ನಮ್ಮ ಸ್ಯಾಟಿಸ್ಫ್ಯಾಕ್ಷನ್ ಹೊಂದೋಡು ಎಸ್ ಇಂಟ್ರೆಸ್ಟೆಡ್ ಟು ಸಿ ಯು ಬೋತ್ ಟುಗೆದರ್ ಸನ್ನು ಓಕೆ ಒಂಜಿ ದಿನ ಎಂಕ್ಲು ಕೊಲ್ಯಾಬ್ ಮನ್ಪುವ ನೆಕ್ಸ್ಟ್ ವೀಕ್ ಕೊಲ್ಯಾಬ್ ಮಂತ್ ಒಂಜಿ ವ್ಲಾಗ್ ಮನ್ಪುವ ತೂಕ ಎಂಚ ಆಪುಂಡು ಜೀವಿತ ಬಿರುವಾಸ್ ತಾಳ್ಮೆ ಇಪ್ಪಡನ್ನ ಒರನ್ನೆ ಮಾತ ಆವುಡು ಪಂಡ ಆಪುಜಿ ಟ್ರೈ ಸಮಥಿಂಗ್ ನ್ಯೂ ಆಪುಂಡು ಸಬ್ಸ್ಕ್ರೈಬರ್ ಡೋಂಟ್ ವರಿ ಎನ್ನ ಒಂಜಿ ಸಜೆಷನ್ ದಾದ ಪಂಡ ಸಮಥಿಂಗ್ ನ್ಯೂ ಕಂಟೆಂಟ್ ಟ್ರೈ ಮನ್ಪ್ಲೆ ಟ್ರಾವೆಲಿಂಗ್ ದ ಆರ್ ಕಾಮಿಡಿ ಕಂಟೆಂಟ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಜೀವಿತ ಸಿಸ್ಟರ್ ಥ್ಯಾಂಕ್ ಯು ಸೋ ಮಚ್ ಇರೋ ಫೀಡ್ಬ್ಯಾಕ್ ನೆಕ್ಸ್ಟ್ ವೀಕ್ ಕಾಮಿಡಿ ಕಂಟೆಂಟ್ ಟ್ರಾವೆಲಿಂಗ್ ಟ್ರೈ ಮನ್ಪುವೆ ಫೀಡ್ಬ್ಯಾಕ್ ಅವ್ರನಿಗೆ ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪುಲೆ ಹೇಮಾವತಿ ಸರಪಾಡಿ ಹಾಯ್ ತ್ರಿವಿಕ್ರಮ್ ಪ್ರಭು ಲೆಟ್ಸ್ ಕೊಲ್ಯಾಬ್ ವ್ಲಾಗ್ ಒಂತೆ ಲೆಂತ್ ಆದಿತ್ತಿಲೆಂದು ಓಕೆ ವ್ಲಾಗ್ ಪಂಡ ಕಟ್ ಮನ್ಪುನಾಗ ಚೂರು ಶಾರ್ಟ್ ಆದಿಪ್ಪುನು ವ್ಲಾಗ್ ಹೆಂಗೆ ಗೊತ್ತಾಂಡು ಇತ್ತೆ ರೀಸೆಂಟ್ ಆದ ಪಾಡ್ನ ವ್ಲಾಗ್ ಪೂರ 10 ನಿಮಿಷದ ಉಲಯ ಉಂಡು ನನ್ನ ಚೂರು ಲೆಂತಿ ಅದು ಪಾಡ್ರೆ ಟ್ರೈ ಮನ್ಪೆ ಜೀವಿತ ಬಿರುವಾಸ್ ತುಳು ಟಾಕ್ಸ್ ಎಸ್ ಅನ್ನು ಇಟ್ಸ್ ಗುಡ್ ಐ ಥಿಂಕ್ ಓಕೆ ಪ್ರಥಮ್ ರೈ ಹೇಟರ್ಸ್ ನಕ್ಲೆಗ್ ದಾದ ಪನ್ಪರಿ ಹೇಟರ್ಸ್ ನಕ್ಲು ಉಲ್ಲೇರು ಜಿಂಜ ಜನ ಉಲ್ಲೇರು ಜಿಂಜ ಕಮೆಂಟ್ಸ್ ಪೂರ ಬರ್ಪುಂಡು ಹೇಟರ್ಸ್ ನಕ್ಲಿಗೆ ಏನಾತ ಇಂಪಾರ್ಟೆನ್ಸ್ ಕೊರ್ಪುಜಿ ನಿಕ್ಲೆ ಗೊತ್ತುಂಡು ಜಿಂಜ ಸಲ ಪಂತೇನು ಹೇಟರ್ಸ್ ನಕ್ಲೆ ಹೇಟ್ ಮಂತೊಂದೇ ಇಪ್ಪುವೆರು ನಮ್ಮ ಎಡ್ಡೆ ಕೆಲಸ ಮಂತನಲ್ಲ
ಹೇಟ್ ಮನ್ಪುನಕ್ಲು ಉಲ್ಲೇರು ಐಟ್ಲ ದೈತಾಲ ರಾಂಗ್ ಅದು ಪನ್ಪುನಕ್ಲು ಉಲ್ಲೇರು ಆ್ಯಂಡ್ ನಮ್ಮ ಕೆಟ್ಟ ಕೆಲಸ ಮಂತಿನಲ್ಲ ಐಟ್ಲ ಹೇಟ್ ಮನ್ಪುನಕ್ಲು ಉಲ್ಲೇರು ಐಕೆ ಸಪೋರ್ಟ್ ಮನ್ಪುನಕಲ್ಲ ಜಿಂಜ ಜನ ಉಲ್ಲೇರು. ಸೊ ಹೇಟರ್ಸ್ ನಕ್ಲಿಗೆ ನಮ್ಮ ಏಪಲ ಲೈಫ್ ಇಂಪಾರ್ಟೆನ್ಸ್ ಕೊರ್ರೆ ಬಲ್ಲಿ ಅಕ್ಲಿಗೆ ನಮ್ಮ ಮೆಚ್ಚಿ ಸ್ಯಾರ ಸಾಧ್ಯನೇ ಇಜ್ಜಿ ಇಂಕ ಮುರಾಣಿದೊಂಜಿ ವೀಡಿಯೋ ಪಾಡ್ದು ಇಂಕ ಕರೆಕ್ಟ್ ಕ್ಲಿಯರ್ ಅದು ಗೊತ್ತಾದಂದ್ರೆ ಮಾತೆರೆಲ್ಲ ಮೆಚ್ಚಿ ಸ್ಯಾರ ಸಾಧ್ಯನೇ ಇಜ್ಜಿ. ನಮ್ಮ ಕೆಲಸನ ನಮ್ಮ ಸಿನ್ಸಿಯರ್ ಅದು ಜೆನ್ಯೂನ್ ಅದು ಮಂತೊಂದಿತ್ತಂಡ ಅಂಡ್ ಹಾಯ್ ರಂಜನ್ ಈರ್ನ ಅಪ್ಪೆ ಪಾತೆರ್ನ ವೀಡಿಯೋ ಮಲ್ಪುಲೆ ಓಕೆ ಟ್ರೈ ಮನ್ಪೆ. ರಕ್ಷಿತಾ ಗೌಡ ಹಾಯ್ ಅಣ್ಣ, ಹಾಯ್ ರಕ್ಷಿತಾ. ಜೀವಿತಾ ಬಿರುವಾಸ್ ತುಳು ಟಾಕ್ಸ್ ಒನ್ ಮೋರ್ ಥಿಂಗ್, ಡಾ ಪಂಡ ಈರ್ನ ವೀಡಿಯೋ ದಾದ ಪಂಡ ಈರ್ನ ಹೋಲ್ ವ್ಲಾಗ್ ಇಂಟ್ರೆಸ್ಟಿಂಗ್ ಆದಿಪ್ಪುಡು ಅಪಗ ಜನಕುಲುಲ ಕಾತೊಂದುಪ್ಪೇರು ಈರ್ನ ವ್ಲಾಗ್ ಸಬ್ಸ್ಕ್ರೈಬರ್ಲ ಜಾಸ್ತಿ ಆಪುಂಡು ಅನ್ನ ಬೇತೆ ವ್ಲಾಗ್ಸ್ ತೂಲೆ ಚಾಲೆಂಜ್ ವೀಡಿಯೋ ಮಲ್ಪುಲೆ ಡೇರ್ ವೀಡಿಯೋ ಮಲ್ಪುಲೆ ಎಂದು. ಥ್ಯಾಂಕ್ ಯು ಜೀವಿತಾ ಸಿಸ್ಟರ್. ಓಕೆ ಬ್ರೋ ಟೆನ್ಷನ್ ಮನ್ಪುರ್ಸಿ ಇಜ್ಜಿ ಬ್ರೋ ಟೆನ್ಷನ್ ದಾಲ ಇಜ್ಜಿ ಕೂಲ್ ಅದುಲ್ಲೇನು. ತ್ರಿವಿಕ್ರಮ್ ಪ್ರಭು ವ್ಯೂಸ್ ಸಬ್ಸ್ಕ್ರಿಪ್ಷನ್ ಮ್ಯಾಟರ್ ಆಫ್ ದಿ ಟೈಮ್. ಮ್ಯಾಟರ್ ಆಪುಜಿ ಆಂಡಲ ಎಟ್ ದಿ ಎಂಡ್ ಆಫ್ ದಿ ಸಬ್ಸ್ಕ್ರೈಬರ್ಸ್ ವ್ಯೂಸ್ ಕೌಂಟ್ ಆಪುಂಡು ಅವಳ ಇಂಪಾರ್ಟೆನ್ಸ್ ನಮಕ್. ವಿನೀತ್ ಕುಮಾರ್ ಹೇ ಬ್ರೋ ಪಾಸಿಟಿವ್ ಆದಿ ಪುಲೇಂದು. ಓಕೆ ಬ್ರೋ ಥ್ಯಾಂಕ್ ಯು. ಬಿ ಗ್ರೇಟ್ಫುಲ್ ದ್ಯಾಟ್ ಯು ರೀಚ್ ಟಿಲ್ ದ್ಯಾರ್. ಯಾ ತ್ರಿವಿಕ್ರಮ್ ಪ್ರಭು ಟಾರ್ಗೆಟ್ ದೀಪುನಿ ಗ್ರೇಟ್ ಎಕ್ಸ್ಪೆಕ್ಟೇಷನ್ಲ ಗ್ರೇಟ್ ಬಟ್ ಆಯ್ಜಿನ ಟೆನ್ಷನ್ ಮಲ್ಪುನಿ ಬೇಜಾರು ಆಪುನಿ ರಾಂಗ್ ಮೂವ್ ಆನ್ ಕಾಮನ್ ಇಟ್ಸ್ ಲೆಟ್ಸ್ ಥಿಂಕ್ ಪಾಸಿಟಿವ್ಲಿ. ಓಕೆ ಟಾರ್ಗೆಟ್ ದೀತಾನು ಅಟ್ಲೀಸ್ಟ್ ಈ ತಿಂಗಳು ಮುಗಿಪಿನದಲ್ಲ 7,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವಡೊಂದು ಅವು ಕಂಪ್ಲೀಟ್ ಆಪುಂಡು ನಾನು ನೆನೆತ್ತೊಂದೆ ಕಂಪ್ಲೀಟ್ ಮನ್ಪುವರೆ ನಿಖಲು ಇಂಕ ಹೋಪ್ ಉಂಡು ಆ್ಯಂಡ್ ಎನ್ನ ಸೈಡ್ ಇರ್ದಲೆ ನಾನು ಟ್ರೈ ಮನ್ಪೆ. ವಿನೀತ್ ಕುಮಾರ್ ಗುಡ್ ಥಿಂಗ್ಸ್ ಟೇಕ್ ಟೈಮ್. ಯಾ ಗುಡ್ ಥಿಂಗ್ಸ್ ಟೇಕ್ ಟೈಮ್ ಕರೆಕ್ಟ್ ಹೊರನ್ನೇ ನಮ್ಮ ಗ್ರೋತ್ ಆಯಂಡ ಅಪ್ಪ ಅಂಚೆನೆ ತಿರ್ತುಪೂರ್ಣ ಸಾಧ್ಯತೆ ಅಲಿಪುಂಡು ಅವೇ ನಮ್ಮ ಸ್ಟೆಪ್ ಬೈ ಸ್ಟೆಪ್ ಚೂರು ಚೂರಿ ಹಾರ್ಡ್ ವರ್ಕ್ ನಮ್ಮ ಹಾರ್ಡ್ ವರ್ಕ್ ದಾಲ ಶಾರ್ಟ್ ಕಟ್ ಯೂಸ್ ಮಾಡ್ಪಂದೆ ಗ್ರೋತ್ ಆಯಂಡ ಡೆಫಿನೆಟ್ಲಿ ನಮ್ಮ ಸಡನ್ ಅದು ತಿರ್ತುಪುರಿಯರ ಸಾಧ್ಯ ಇಜ್ಜಿ. ಕರೆಕ್ಟ್ ಪಂಡರು ವಿನೀತ್ ಕುಮಾರ್. ತ್ರಿವಿಕ್ರಮ್ ಪ್ರಭು ಸನ್ನು ತುಳು ಆ್ಯಂಡ್ ಈರ್ ಕೊಲಾಬರೇಷನ್ ಮನ್ಪುಲಿಂದ ನೆಕ್ಸ್ಟ್ ವೀಕ್ ಎಂಕ್ಲು ಕೊಲಾಬ್ ಮನ್ಪೊಂಜಿ. ಬಸಂತ್ ಪೂಜಾರಿ ಹಾಯ್ ಬಸಂತ್ ಪೂಜಾರಿ. ಇರ್ಷಾದ್ ಎನ್ಕೆ ಬ್ರೋ ಬ್ಲಾಗ್ ಅಂತ ಚೂರು ಲೆಂತ್ ಜಾಸ್ತಿ ಇಪ್ಪಡಂದು. ಓಕೆ ಲೆಂತ್ ನನ್ನ ನೆಕ್ಸ್ಟ್ ವೀಕ್ ತುಂತೆ ಲೆಂತಿ ಬ್ಲಾಗ್ ಮನ್ಪೆರೆ ಟ್ರೈ ಮನ್ಪೆ ಬ್ರೋ ಬ್ಲಾಗ್ ಲೆಂತ್ ಚೂರು ಜಾಸ್ತಿ ಇಪ್ಪಡು. ಓಕೆ ಅನ್ವಿತ್ ದೇವಾಡಿಗ ಹಾಯ್. ಬೈಕ್ ಮುಟ್ಟದಾನಿ ಗೊತ್ತು ಜಿಂಕ್ ದಾನೆ ಕ್ಲಿಯರ್ ಇಜ್ಜಿಂದು ನೋ ಐಡಿಯಾ ಬ್ರೋ ವ್ಲಾಗ್ ಅಂತ ಲೆಂತ್ ಜಾಸ್ತಿ ಇಪ್ಪಡಂದು. ಓಕೆ ಬ್ರೋ ಓಕೆ. ಬಸಂತ್ ಪೂಜಾರಿ ಇಷ್ಟ ಅಂಡ ವ್ಲಾಗ್ ಬಟ್ ಯೂಸ್ ಇಜ್ಜಿ ಗೊತ್ತಿಜ್ಜಿ ದಾಯಗಂದು. ನಿಶ್ಚಿತ್ ಹಾಯ್ ಬ್ರೋ ಹಾಯ್ ನಿಶ್ಚಿತ್ ಬ್ರೋ. ಇರ್ಷಾದ್ ಎನ್ಕೆ ಬ್ರೋ ವ್ಲಾಗ್ ಅಂತ ಚೂರು ಲೆಂತಿ ಪಾಡ್ಲೆ ಅಲ್ಲಿ ಯಾನ್ ಜಾಯಿನ್ ಆಪೆ ಫ್ಯೂಚರ್ಡ್. ಓಕೆ ಬ್ರೋ ತ್ರಿವಿಕ್ರಮ್ ಬ್ರೋ. ನಿಶ್ಚಿತ್ ಚಾ ಪರಿಹಾರ ಅಂದ ಚಾ ಪರಿಯ ಬ್ರೋ ಈರು ಪರಿಹಾರ ನಿಶ್ಚಿತ್ ಬ್ರೋ. ತ್ರಿವಿಕ್ರಮ್ ಪ್ರಭು ರೋಷನ್ ಕುಮಾರ್ MR ಹಾಯ್ ರೋಷನ್ ಕುಮಾರ್. ಕಿರಣ್ ಸ್ಟುಡಿಯೋಸ್ ಹಾಯ್ ಬ್ರೋ ಹಾಯ್ ಕಿರಣ್ ಬ್ರೋ. ಸುದರ್ಶನ್ ಕ್ರಿಯೇಷನ್ ಹಾಯ್ ಬ್ರೋ ಫ್ರಮ್ ಮಿತ್ತನಡ್ಕ ಹಾಯ್ ಬ್ರೋ ಸುದರ್ಶನ್ ಬ್ರೋ. ಇರ್ಷಾದ್ ಬ್ರೋ ವ್ಲಾಗ್ ಚೂರು ಲೆಂತಿ ಮನ್ಪ್ಲೆಂದು ಏತ್ ಎಫರ್ಟ್ ಪಾಂಡಲ ಚಾನಲ್ ಗ್ರೋತ್ ಆವೊಂದಿಜ್ಜಿ ಎಕ್ಸ್ಪೆಕ್ಟೆಡ್ ಲೆವೆಲ್ ಗ್ರೋತ್ ಆವೊಂದಿಜ್ಜಿ ಚೂರು ಟೆನ್ಷನ್ ಚೂರು ಮೋಟಿವೇಶನ್ ಕಮ್ಮಿ ಆವೊಂದುಂಡು ವ್ಲಾಗ್ ಮನ್ಪೆರೆ ಡ್ಯೂ ಟು ವ್ಯೂ ಡೌನ್. ಈರ್ನ ಮಾತಾ ಬ್ಲಾಗ್ ಸೇಮ್ ಕಂಟೆಂಟ್ ಇಪ್ಪುಂಡು ಅಂಚ ಚೂರು ಬೋರಿಂಗ್ ಕೆಲವರು ಎಡ್ಡೆ ಆಪುಂಡು. ಓಕೆ ಬ್ರೋ ನನ್ನ ಚೂರು ಯುನಿಕ್ ಆದ ದುಂಬುದ ಏನು ಒತ್ತೊಂಡ್ವೆ ದುಂಬುದ ಚೂರು ಸೇಮ್ ಆದಿಪ್ಪು ಆಲ್ಮೋಸ್ಟ್ ಮಾತಾ ಬ್ಲಾಗ್ಲ ಪಂಪುಂತವನ ಚಾ ಬರ್ಪುನ ಅಂಗಡಿಗೆ ಬರ್ಪುನ ಅವು ಮಾತ ಆಲ್ಮೋಸ್ಟ್ ಸೇಮ್ ಇತ್ತಿಪ್ಪು ಬಿಕಾಸ್ ಏನು ಎನ್ನ ಲೈಫ್ಡು ಸೇಮ್ ರುಟೀನ್ ಫಾಲೋ ಮಂತೊಂದುಲ್ಲೆ ಸೇಮ್ ವ್ಲಾಗ್ ಪಾಡೊಂದಿತ್ತೆ ಆ್ಯಂಡ್ ಇತ್ತೆ ರೀಸೆಂಟ್ ಆದ 2 ವಾರದ ಪಿರವು ತೂಯರ್ನ ನಿಕ್ಲು ಚೂರು ಚೂರು ಡಿಫ್ರೆಂಟ್ ಆದ ಕೊರಿಯರ್ ಏನು ಟ್ರೈ ಮಂತೊಂದುಲ್ಲೆ. ಸ್ಟಾರ್ಟಿಂಗ್ ಇಡು ಚೂರು ಬೋರಿಂಗ್ ಆದಿಪ್ಪು ಇತ್ತೆ ಬೋರಿಂಗ್ ಆವನ್ನಲ ಕ್ಯಾನ್ ಟ್ರೈ ಮಂತೊಂದುಲ್ಲೆ ವ್ಲಾಗ್ ಮನ್ಪೆರೆ. ದೀಕ್ಷಾ ಅಭಿಷೇಕ್ ಹಾಯ್ ಬ್ರೋ ಹಾಯ್ ದೀಕ್ಷಾ ಬ್ರೋ ಸಿಸ್ಟರ್. ತ್ರಿವಿಕ್ರಮ್ ಪ್ರಭು ಕ್ರಿಕೆಟ್ ಟೆಸ್ಟ್ ಕ್ರಿಕೆಟೆಡ್ ಪೇಷನ್ಸ್ ಇಂಪಾರ್ಟೆಂಟ್ ಟೀಮ್ ಟೆಂಪರೆಂಟ್ ಅರ್ಥ ಕರೆಕ್ಟ್ ಟೆಂಪರೆಂಟ್ಮೆಂಟ್ ಅಂಚ ನಿಕುಲ್ಲ ಕನ್ಸಿಸ್ಟೆನ್ಸಿ ದಿಲೆ ರಿಸಲ್ಟ್ ಬರ್ಪುಂಡು ಅಮಸರ ಮಲ್ಪೊರ್ಚಿ ವ್ಲಾಗ್ ಸಡನ್ಲಿ ಲೆಂತ್ ಜಾಸ್ತಿ ಮಲ್ಪೊರ್ಚಿ 8 to 10 minutes ಬರಡು ಕನ್ಸಿಸ್ಟೆನ್ಸಿ ಬೋಡು ಆ್ಯಂಡ್ ಪೇಷನ್ಸ್ ಬೋಡು ಪೇಷನ್ಸ್ ಒಂಜಿ ವರ್ಷ ಆಂಡ್ಯಾನು ಪೇಷನ್ಸ್ ಇದು ವ್ಲಾಗ್ಸ್ ಪಾಡೊಂದುಲ್ಲೆ ನನ್ನ ಪೇಷನ್ಸ್ ದೀತೆ ನನ್ನ ಒಂಜಿ
ಕಂಟಿನ್ಯೂ ಮನ್ಪೆ ಏತ್ ಟೈಮ್ ಮುಟ್ಟ ನಿಂಗೆ ಗೊತ್ತಿಜ್ಜಿ ವ್ಲಾಗ್ಸ್ ನಾನು ಕಂಟಿನ್ಯೂ ಮನ್ಪೆ ಆ್ಯಂಡ್ ಪೇಷನ್ಸ್ಲ ದೀಪೆ ಕನ್ಸಿಸ್ಟೆನ್ಸ್ ಆದಲ ವ್ಲಾಗ್ ಪಾಡೊಂದುಲ್ಲೆ ಎನ್ನ ಸೈಡ್ ಇರ್ದು ಯಾನು ಕೋರೊಂದುಲ್ಲೆ ನಿಶ್ಚಿತ್ ಯಾನ್ ಪರಿಯ ಜಸ್ಟ್ ಓಕೆ ದಾಯ್ತ ತಿಂಡಿ ಬ್ರೋ ಇರಿಗೆ ಸಣ್ಣ ತುಳು ವ್ಲಾಗ್ ವೆರಿ ಎಕ್ಸಲೆಂಟ್ ಫಾರ್ ಕೊಲಾಬರೇಷನ್ ಎಕ್ಸೈಟೆಡ್ ಫಾರ್ ಕೊಲಾಬರೇಷನ್ ಯಾ ಮೀ ಟು ಬ್ರೋ ತ್ರಿವಿಕ್ರಮ್ ಪ್ರಭು ಇಜಿಂಡ ಕ್ಯಾಚ್ ಮಿಸ್ ಆಯಿನ ಅಲ್ಪ ಬಾಲ್ ಪೋಯಿ ಬೊಕ್ಕ ಫೀಲ್ಡರ್ ಪಾಡ್ವಿರತ್ ಐತ ಬದಲು ಫೀಲ್ಡ್ ಅವೇ ದೀದ್ ಟ್ರೈ ಮಲ್ತಂಡ ವಿಕೆಟ್ ತಿಕ್ಕೊಂಡು ಅಂಚನೆ ಈರ್ಲ ಕಂಟೆಂಟ್ ಚೇಂಜ್ ಮಲ್ತು ಎಡಿಟ್ ಎಕ್ಸೆಟ್ರಾ ಓಕೆ ಬ್ರೋ ನೆಕ್ಸ್ಟ್ ವೀಕ್ ನನ್ನ ಬೆಟರ್ ಕೊರೆ ಟ್ರೈ ಮನ್ಪೆ ಬೆಟರ್ ಕೊರಿಯರ್ ಪ್ರತಿ ವ್ಲಾಗ್ಲ ಟ್ರೈ ಮಂತೊಂದುಲ್ಲೆ ಆ್ಯಂಡ್ ನೆಕ್ಸ್ಟ್ ವೀಕ್ ನನ್ನ ಟ್ರೈ ಮನ್ಪೆ ಕಂಟಿನ್ಯೂ ಮನ್ಪೆ ಎಫರ್ಟ್ನ ಐನದು ಬೇಗ 10,000 ಕಂಪ್ಲೀಟ್ ಮನ್ಪಲೆ 10,000 ಎನ್ನ ಮೈಲ್ ಸ್ಟೋನು ಅವೊಂಜಿ ಆಯ್ನ ಏಮ್ ದೀತೆ 10,000 ಏಪ ಕಂಪ್ಲೀಟ್ ಆಪುಂಡು ಐನತ್ತು ಬೇಗ ಕಂಪ್ಲೀಟ್ ಮನ್ಪುಲೆ ಇರ್ಷಾದ್ ಎನ್ಕೆ ಬ್ರೋ ಈರ್ನ ವ್ಲಾಗ್ ಎಡ್ಡೆ ಆಪುಂಡು ಅಂಚ ಟ್ರಾವೆಲ್ ವ್ಲಾಗ್ ಮನ್ಪುಲೆ ಈರು ತುಳುಟು ಎಡ್ಡೆ ಪಾತಿರುವರು ಥ್ಯಾಂಕ್ ಯು ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಇರ್ಷಾದ್ ಎನ್ಕೆ ಆ್ಯಂಡ್ ಟ್ರಾವೆಲ್ ವ್ಲಾಗ್ ಯಾನ್ ನಿಕಲ್ಡ ಮುರಡಿ ಪಂತೆ ಚಿತ್ತು ಊರು ಸುತ್ತು ಒಂದು ಎಪಿಸೋಡ್ ಸ್ಟಾರ್ಟ್ ಮಂತದೆ ಒಂಜಿ ವ್ಲಾಗ್ ಪಾಡ್ದೆ ನೆಕ್ಸ್ಟ್ ವೀಕ್ ನಾನೊಂಜಿ ಲೊಕೇಶನ್ಗೆ ಪೋಡು ಐತ ವ್ಲಾಗ್ ಪಾಡ್ವೆ ವಾರ ಒಂಜಿ ಟ್ರಾವೆಲ್ ವ್ಲಾಗ್ ಪಾಡ್ವೇನೆ ಕೈತಲಿತ್ತನ ಯುನಿಕ್ ಪ್ಲೇಸ್ಗೆ ಪೋದು ವ್ಲಾಗ್ ಮಂತದ್ದು ಪಾಡ್ವೆ ಅಂತ ಪಂತೆ ನಿಕಲ್ದ ವಾರ ಒಂಜಿ ದಿನ ಆಲ್ಮೋಸ್ಟ್ ಫ್ರೈಡೇ ಅದಿಪ್ಪುಂಡು ಅವು ತ್ರಿವಿಕ್ರಮ್ ಪ್ರಭು 1 year ಓಕೆ 7,500 ಗುಡ್ ಅಚೀವ್ಮೆಂಟ್ ವಿತ್ ಇರ್ನ ಶಾಪ್ ವಿತ್ ಯುವರ್ MBA ಯಾ ಅಂದ್ ಕರೆಕ್ಟ್ ಇರ್ಪಣ್ಣ MBA ಬುಕ್ಕೈನ ಡ್ರೆಸ್ದ ಶಾಪ್ ಗ್ರೋಸರಿ ಶಾಪ್ ಈತ್ ಮೂಜಿದೊಟ್ಟಿಗೆ 7,500 ಸಬ್ಸ್ಕ್ರೈಬರ್ಸ್ ಆ್ಯಂಡ್ 10,000 ಸಬ್ಸ್ಕ್ರೈಬರ್ಸ್ ಇಟ್ಸ್ ಅ ಗುಡ್ ನಂಬರ್ ಐ ಆಮ್ ಗ್ರೇಟ್ಫುಲ್ ಫಾರ್ ದ್ಯಾಟ್ ಯುವರ್ ಕಾಲೇಜ್ ರೈಟ್ ನೌ ಐ ಆಮ್ ನಾಟ್ ಸ್ಟಡಿಂಗ್ ಬ್ರೋ ಎನ್ನ ಸ್ಟಡಿ ಕಂಪ್ಲೀಟ್ ಆತಂಡ ವೇಟಿಂಗ್ ಫಾರ್ ದ ರಿಸಲ್ಟ್ ರೋಷನ್ ಕುಮಾರ್ MR ವನಸ ಅಂಡೆ ಬ್ರೋ ಇಜ್ಜಿ ಬ್ರೋ ನನ್ನ ಇಲ್ಲಡೆ ಪೋದು ವನಸ್ ಮನ್ಪೊಡಾತೆ ಶೋಭರಾಜ್ ಗೌಡ ಹಾಯ್ ಶೋಭರಾಜ್ ಸಿಸ್ಟರ್ ದೀಪಿಕಾ ರಾಜೇಶ್ ಬ್ರೋ ಧನ್ಯ ಆ್ಯಂಡ್ ಯಶ್ವಿನ್ಗೆ ಹಾಯ್ ಪನ್ಲಿಂದು ಹಾಯ್ ಧನ್ಯ ಹಾಯ್ ಯಶ್ವಿಕ್ ತ್ರಿವಿಕ್ರಮ್ ಪ್ರಭು ಸಣ್ಣು ತುಳು ಈರ್ ಮುಂಬೈದ ಬ್ಲಾಗ್ ಪಾಡ್ಲೆ ತಿಕ್ಕುಂಡು ಕಂಟೆಂಟ್ ಚಿತ್ತು ಈರ್ ಟ್ರಾವೆಲ್ ಬ್ಲಾಗ್ ಪಾಡ್ಲೆ ಇನಿತ ಲೆಕ್ಕ ಓಕೆ ಬ್ರೋ ಥ್ಯಾಂಕ್ ಯು ರೋಷನ್ ಕುಮಾರ್ MR ಸೂಪರ್ ಬ್ರೋ ಥ್ಯಾಂಕ್ ಯು ಸಣ್ಣ ತುಳು ಬ್ಲಾಗ್ ಓಕೆ ತ್ರಿವಿಕ್ರಮ್ ಅರ್ಚನಾಕ್ಕೆ ಈರ್ನ ಬ್ಲಾಗ್ ಶೋ ಕಾಪುಂಡು ಬ್ರೋ ಥ್ಯಾಂಕ್ ಯು ಸಿಸ್ಟರ್ಸ್ ಇರ್ಷಾದ್ ಹಾಟ್ ಹಾಟ್ ತ್ರಿವಿಕ್ರಮ್ ಪ್ರಭು ಸಾರಿ ಪ್ರಥಮ್ ರೈ ತುಳು ವ್ಲಾಗರ್ ನಕ್ಲಿಗೆ ಮೀಟ್ ಆವುಡು ಬುಕ ಈರ್ನ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಪುಂಡು ಓಕೆ ತುಳು ವ್ಲಾಗರ್ನ ಮೀಟ್ ಆಕ ಫ್ಯೂಚರ್ಡ್ ಆಪರ್ಚುನಿಟಿ ತಿಕ್ಕಂಡ ಡೆಫಿನೆಟ್ಲಿ ಮೀಟ್ ಆಕ ಡೆಡಿಕೇಟೆಡ್ ಯೂಟ್ಯೂಬ್ ಮಲ್ತಂಡ ಈರು 25K ರೀಚ್ ಆದಿತ್ವರ್ ಸಣ್ಣ ಇರೆಗ್ಲ ಅವೇ ಪನ್ಪುನಿ ಎಜುಕೇಶನ್ ಒಟ್ಟುಲ್ ಇರ್ಲ ಮಲ್ತಿನಿ ಗ್ರೇಟ್ ಅಂದ್ ಮರಿಯಾ ದೇಸಾ ಹೌ ಆರ್ ಯು ಬ್ರೋ ವ್ಲಾಗ್ ಎಡ್ಡೆ ಆಪುಂಡು ಥ್ಯಾಂಕ್ ಯು ಐ ಆಮ್ ಫೈನ್ ಆ್ಯಂಡ್ ಥ್ಯಾಂಕ್ ಯು ಆ್ಯಂಡ್ ಹೌ ಆರ್ ಯು DZ19 yes where you studied your MBA KSOU Mysore through distance learning Roshan Kumar MR heart ennala heart Seba Manas B Pujari bro ir Sigma avudu irna vlog super bro thank you Umanar thank you so much ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂತದ್ದು ಜರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಆ್ಯಂಡ್ ಲೈವ್ಗೆ ಲೈಕ್ ಕೊರ್ದು ಜರ್ನ ಲೈಕ್ ಕೊರ್ಲೆ ಆಯ್ನತ್ತು ಬೇಗ 10,000 ಕಂಪ್ಲೀಟ್ ಮನ್ಪುಲೆ 10,000 ಯಾನ್ ವೆಯ್ಟ್ ಮಂತೊಂದುಲ್ಲೆ ಸೆಲೆಬ್ರೇಷನ್ ಮನ್ಪೊಡೊಂದು 10,000 ಎತ್ತೊಂದು ಎಜ್ಜಿ ತ್ರಿವಿಕ್ರಮ್ ಪ್ರಭು 2021 ಕಾಲೇಜ್ ಬಾಯ್ ಮಲ್ದೆ ಏತು ಗೊತ್ತಾ 79 ವ್ಯೂಸ್ 900 ಸಬ್ಸ್ಕ್ರೈಬರ್ ಈರಿ ಏತೋ ಗ್ರೇಟ್ ಬುಕ್ಕ 10K ಆಂಡ ಇರೆಗೆ ಎಂಕ್ ಮಸ್ತ್ ಖುಷಿ ಥ್ಯಾಂಕ್ ಯು ಸೋ ಮಚ್ ತ್ರಿವಿಕ್ರಮ್ ಬ್ರೋ ಇರ್ನ ಸಪೋರ್ಟ್ಗು ಥ್ಯಾಂಕ್ ಯು ಸೋ ಮಚ್ ಪ್ರಥಮ್ ರೈ ಪಬ್ಜಿ ಗೇಮ್ ಲೈವ್ ಸ್ಟ್ರೀಮ್ ಮಲ್ಪುಳಿಂದ ಪಬ್ಜಿ ಅದು ಗೊಬ್ಬುಜಿ ಎಂಕ್ ಆತ ಇಂಟ್ರೆಸ್ಟ್ ಇಜ್ಜಿ ಪಬ್ಜಿ ಫ್ರೀ ಫೈರ್ ಎಂಕು ಆತ ಇಂಟ್ರೆಸ್ಟ್ ಇಜ್ಜಿ ಅಂಡ್ ಗೊಬ್ಬುಜಾತ್ ತ್ರಿವಿಕ್ರಮ್ ಪ್ರಭು 25K ಆವಡ್ ಗ್ರ್ಯಾಂಡ್ ಅದು ಸೆಲೆಬ್ರೇಷನ್ ಮಲ್ಪುಗ ಓಕೆ ಫಸ್ಟ್ 10,000 ಮೈಲ್ ಸ್ಟೋನ್ 10,000 ಆಯಕ 25 ಸೆಲೆಬ್ರೇಷನ್ ಮನ್ಪುಗ ಎನ್ನ ಸೈಡ್ ಇರ್ತಿ ಅನ್ ಕೊರೊಂದುಲ್ಲೆ ಮಾತ ಕಮೆಂಟ್ಸ್ ರಿಪ್ಲೈ ಮನ್ಪೆ ಲೈವ್ ಬರ್ಪೆ ಇಂಪ್ರೂವ್ ಮಂತೊಂದುಲ್ಲೆ ಆಂಡ ಸಬ್ಸ್ಕ್ರೈಬರ್ಸ್ ನಾಟ್ ಇನ್ಕ್ರೀಸಿಂಗ್ ಆ್ಯಂಡ್ ವ್ಯೂಸ್ ಆಲ್ಸೋ ಸೇಮ್ ಪ್ರತಿ ವ್ಲಾಗ್ ಪಾಡ್ನಲ ಒಂಜಿ ಎಕ್ಸ್ಪೆಕ್ಟೇಷನ್
ದುವಾಂಡಲ ಒಂಜಿ ಎಡ್ಡೆ ವ್ಯೂಸ್ ಬತ್ತುದು 10,000 ಕಂಪ್ಲೀಟ್ ಆವಡುಂದು. ಅಂಡ್ ಎವ್ರಿ ಡೇ ಮಾರ್ನಿಂಗ್ ಸೇಮ್ ವ್ಯೂ 3,000 4,000 ದ್ಯಾಟ್ಸ್ ಇಟ್. ಓಕೆ ತ್ರಿವಿಕ್ರಮ್ ಅವನತೆ ಇರೆಗ್ ಹಾಬಿ ಓ ಡ್ಯಾನ್ಸ್ ಅತೆ ಐತ ಪಾಡ್ಲೆ ವ್ಯೂಸ್ ಅಪ್ಪ ಆಪುಂಡು ಡ್ಯಾನ್ಸ್ ದ ಪಾಡೋಡ ನಿಕ್ಲೆಗ್ ತುಯಮ್ ರೈ ಮದಿಮೆ ಬ್ರೋ 23 ಐನ ಥಿಂಕ್ ನನ್ನ ಜಿಂಜ ವರ್ಷ ಉಂಡು. ತ್ರಿವಿಕ್ರಮ್ ಪ್ರಭು 7.42 ಇತ್ತೆ ಅಂದ್ 7,420 ಸಬ್ಸ್ಕ್ರೈಬರ್ಸ್ ಆಂಡ್ 7,500 ಎಲ್ಲದೊಲೆ ಕಂಪ್ಲೀಟ್ ಮನ್ಪುಲೆ ನಿಕ್ಲಿ ಕಂಪ್ಲೀಟ್ ಮನ್ಪುವರೆ ಹಿಂಗೆ ಗೊತ್ತುಂಡು ಆಂಡಲ ಒಂಜಿ ರಿಕ್ವೆಸ್ಟ್. ರಾಯಲ್ ಡಿಜೆ ರಿಮಿಕ್ಸ್ ಹಾಯ್ ಹಾಯ್ ಬ್ರೋ. ಪ್ರಜ್ವಲ್ ಸಾಲಿಯನ್ ಹಾಯ್ ಬ್ರದರ್ ಹೌ ಆರ್ ಯು ಐ ಆಮ್ ಫೈನ್ ಹೌ ಆರ್ ಯು ಬ್ರೋ. ಸೇಬಾ ಮನಸ್ ಬಿ ಪೂಜಾರಿ ಈ ಮಂತ್ ಪೇಮೆಂಟ್ ಬತ್ತನ ಅಂದ್ ಇಜ್ಜಿ ಪೇಮೆಂಟ್ ಬತ್ತದ ಜೆಂಕ್ ಫಸ್ಟ್ ಪೇಮೆಂಟ್ ಬತ್ತಿನ ನಿಕಲ್ ಡ್ಯಾನ್ ಪಂತೆ ಸೆಕೆಂಡ್ ಪೇಮೆಂಟ್ ಬತ್ತದುಂಡು ಥರ್ಡ್ ಪೇಮೆಂಟ್ ಬತ್ತದಿಜ್ಜಿ. ತ್ರಿವಿಕ್ರಮ್ ಪ್ರಭು ಪೂರ ರಿಸಲ್ಟ್ಗೆ ವೆಯ್ಟ್ ಮಲ್ಪುನ ಟೈಮ್ ಇತ್ತೆ ಜನ ಸ್ಯಾಡ್ ರಿಯಾಲಿಟಿ ಅಂದ್ ಇರ್ ಪನ್ಪುನ ಕರೆಕ್ಟ್ ರಿಸಲ್ಟ್ ತೂಪೇರು ಜನಕ್ಕುಲು ಅಂಡ್ ಎಫರ್ಟ್ ನಮ್ಮ ಪಾಡೊಡತೆ ಎಫರ್ಟ್ ನೀರ್ಲ ತೂಪುಜೇರು. ಭರತ್ ಕೆ ಹಾಯ್ ಹಾಯ್. ದೀಪಿಕಾ ರಾಜೇಶ್ ಥ್ಯಾಂಕ್ ಯು ವೆಲ್ಕಮ್. ತ್ರಿವಿಕ್ರಮ್ ಪ್ರಭು Q&A ಮಲ್ಪುಲೆ ಸೂನ್ ನೆಕ್ಸ್ಟ್ ವೀಕ್ Q&A ವಿಡಿಯೋ ಮಾಡ್ ಡೆಫಿನೆಟ್ಲಿ. ಪ್ರಥಮ್ ರೈ ಒಂಜಿ ಸಾಂಗ್ ಪನ್ಲೆಂದು ಸಾಂಗ್ ಗೊತ್ತುಜಿ. ಸೇಬಾ ಮಾನಸ್ ಬಿ ಪೂಜಾರಿ ಸೆಕೆಂಡ್ ಪೇಮೆಂಟ್ ಏತ್ ಬೈದ್ಂಡು ಬ್ರೋ. ಫಸ್ಟ್ ಪೇಮೆಂಟ್ ಇಡ್ದು ಚೂರು ಕಮ್ಮಿ ಫಸ್ಟ್ ಪೇಮೆಂಟ್ ಏತು ನಾನು ಪಂತೆ ನಿಕಲ್ಡ ಐನ ವ್ಲಾಗ್ ಏನು ಪಾಡ್ದೆ ತುಲಿ ನಿಕ್ಲೆ ಎಮೋಷ್ನಲ್ ಆದ ಪುಲಿ ಬ್ರೋ ಎಡ್ಡೆ ವ್ಯೂಸ್ ಆಪುಂಡು. ಕಿರಣ್ ವಿಟ್ಲ ನೋ ಆನ್ಸರ್. ಗಿವ್ ಅವೇ ಪ್ಲ್ಯಾನ್ ಉಂಡಾ ಇಜ್ಜಿ. ಭರತ್ ಕೆ ಚಾ ಅಂಡ ಅಂದ್ ಚಾ ಆತನೆನ್ನ ಇರ್ನ ಚಾ ಅಂಡೆ. ಕಿರಣ್ ಸ್ಟುಡಿಯೋಸ್ ಡ್ಯಾನ್ಸ್ ವಿಡಿಯೋ ಪ್ಲೀಸ್. ಓಕೆ ಡ್ಯಾನ್ಸ್ ದ ವಿಡಿಯೋ ಪಾಡ್ವೇನು ಫ್ಯೂಚರ್ಡ್ ನೆಕ್ಸ್ಟ್ ವೀಕ್ಡ್ ಗೊತ್ತು ಜೆಂಕ್ ಐನತ್ತು ಬೇಗ. ಇರ್ನ ಫೇವ್ರೆಟ್ ಮೂವಿ ಇನ್ ಕನ್ನಡಡ್ ಕಾಂತಾರ ಐ ಲೈಕ್ ಆ್ಯಂಡ್ ಇತೆಂಕ್ ನೆನಪು ಬರೊಂದಿಜ್ಜಿ ಸರಣ್ಣ ಅಂದ್ ಕೇಂಡ ಕೆಲವು ಮೂವೀಸ್ ಉಂಡು ಎಂಕ್ ಇಷ್ಟ ಆಯ್ನ ಮೂವಿ. ತ್ರಿವಿಕ್ರಮ್ ಪ್ರಭು ಸಿನ್ಸಿಯರ್ ಎಫರ್ಟ್ 10K ಆತುಂಡತೆ ಅಂದ ಐಟ್ 10K ಆತುಂಡು ಆಂಡ್ ಐಟ್ ಯಾನ್ ವೀಡಿಯೋಸ್ ಪಾಡೊಂದಿಜ್ಜಿ ನೆಟ್ ಯಾನ್ ರೆಗ್ಯುಲರ್ ಆದ್ ಪಾಡೊಂದುಲ್ಲೆ 150 ವೀಡಿಯೋಸ್ 10K ಆತಿಜಿಂದನಲ. ಪ್ರಥಮ್ ರೈ ಸ್ಕೂಲ್ ಡೇಸ್ ಮೆಮೊರೀಸ್ ಪನ್ಲೆಂದು. ಓಕೆ ಸ್ಕೂಲ್ ಡೇಸ್ ಮೆಮೊರೀಸ್ ಪನ್ಪೆ ವ್ಲಾಗ್ಡ್ ಪನ್ನಡ ಅಥವಾ ಲೈವ್ಡ್ ಪನ್ನಡ ಪ್ಲೀಸ್ ಪನ್ಲೆ. ಸೀಬಾ ಮಾನಸ್ ಬಿ ಬಿಜಾರಿ ಓಪನ್ ಹೇಮರ್ ತೂಯರ್ ಅಂದ್ ತೂತಿಜಿದಾಯ್ತ ಮೂವಿಯಾ. ಬಿಗ್ ಬಾಸ್ ಎಲ್ವಿಶ್ ಕ್ರೈಡ್ ಯಾನ್ ತೂಯೆ ಎಸ್ಟರ್ಡೇ ಆಯ್ನ ಪೇರೆಂಟ್ಸ್ ನಕ್ಲೆ ಎಮೋಷ್ನಲ್ ಆಯ್ ಅಮ್ಮ ಅಂತೂನಾಗ ಬಾಯ್ಸ್ ನಕ್ಲೆಗ್ ಅಂಚೆನೈತೆ ಅಮ್ಮ ಪಂಡ ಭಾರಿ ಇಷ್ಟ ಮಾತೆರೆಗ್ಲ. ಭರತ್ ಕೆ ಬ್ರೋ ಈರ್ನ ಚಿತ್ತು ಊರು ಸುತ್ತೂಗು ಮಾಣಿ ದೇವಸ್ಥಾನಗ್ ಬಲೆಂದು ತೂಕ ನೆಕ್ಸ್ಟ್ ವೀಕ್ಡ್ ಒಂಜಿ ಪ್ಲ್ಯಾನ್ ಮಂತದೆ ಎಂಕ್ಲು ಐನ ನೆಕ್ಸ್ಟ್ ವೀಕ್ಡ್ ಮಾಣಿ ದೇವಸ್ಥಾನಗ್ ಬರಿಯರೆ ಟ್ರೈ ಮನ್ಪೆ. ನೆಕ್ಸ್ಟ್ ಬ್ರೋ ಒಂಜಿ ಪನ್ಪೆ ಈರು ಕುಲ್ಲುದು ಅನಾಲಿಸಿಸ್ ಮಲ್ಪುಲೆವರ ಊ ಟೈಪ್ದ ವೀಡಿಯೋಗು ಜಾಸ್ತಿ ವ್ಯೂ ಆಪುನುಂದು. ಓಕೆ ನೈಸ್ ಸೋಕದ ಫೀಡ್ಬ್ಯಾಕ್ ಕೊರಿಯರ್. ಟ್ರಾವೆಲ್ ವ್ಲಾಗ್ ಬರಡ್ ಡಾಕ್ಟರ್ ಬ್ರೋ ಲೆಕ್ಕ ಅಂದ್. ಓಕೆ ತ್ರಿವಿಕ್ರಮ್ ಪ್ರಭು ಮೆಮೊರಿ ಮಾತ ವ್ಲಾಗ್ಡ್ ಪನ್ಲೆ. ಓಕೆ ಲೈವ್ ಪನ್ಲೆ ಚೈಲ್ಡ್ಹುಡ್ ಮೆಮೊರಿ ಲೈವ್ಡ್ ಪನ್ಲೆಂದು. ಚೈಲ್ಡ್ಹುಡ್ ಮೆಮೊರಿ ಇಂಕ್ ಇತ್ತೆ ನೆನಪ ಒಂದೊಂದು ಪಂಡ ಚೈಲ್ಡ್ಹುಡ್ ಮೆಮೊರಿ ಪನ್ಪುನಂಚಿನ ವಿಷಯದಾಯ್ತ ಅಂದ್ ಪಂಡ ಎಂಕ್ಲು ಪ್ರೈಮರಿ ಡಿಪ್ಪುನಾಗ 7th or 8th ಸ್ಟ್ಯಾಂಡರ್ಡ್ ಡಿಪ್ಪುನಾಗ ಎರವರಿ ಸೆಂಟ್ ಕೊಣತಿತ್ತೆ ಎಂಕ್ಲ ಒಂಜಿ ಟೀಚರ್ಗೆ ಸೆಂಟ್ದ ಸ್ಮೆಲ್ ಆ್ಯಪುಜಿ ಆರೊಂಜಿ ಎಂಚಾಂದ್ ಪಂಡ ಎಂಕ್ಲೆಗ್ PT ಪೀರಿಯಡ್ ಉಂಡತೆ ಲಾಸ್ಟ್ ಗಂಟೆ PT ಲಾಸ್ಟ್ 30 minute ತನಕ ಗೊಬ್ಬರ ಬಿಡೋದು ನಿಂತೇರು ಆ ಟೈಮ್ ಉಡ್ಲಿ ಎಂಕ್ಲೆಗ್ ಕ್ಲಾಸ್ ಮಂತ್ ಒಂತೇರು ಕುಲ್ಲದು ಎಕ್ಸಾಮ್ ಟೈಮ್ ಪೂರ ಫುಲ್ ಕ್ಲಾಸ್ ಯಾರು ಬರ್ತೇನೆ ಆರ್ನ ಕ್ಲಾಸ್ನು ಎಂಕ್ಲ ಬಾಯ್ಸ್ನಾಗ್ಲು ಮಾತ ಹೇಟ್ ಮಾಡ್ಪುಣೆ ಒಂಜಿ ದಿನದಾಯ್ತ ಅಂದ್ ಪಂಡ ಅರೆಗ್ ಸೆಂಟ್ದ ಸ್ಮೆಲ್ ಪಂಡ ತರಬೇನೆ ಆಪುಂಡು ಐನು ಪಾಂಡ ಸೆಂಟ್ದ ಸ್ಮೆಲ್ ಇತ್ತನೆ ತರಬೇನೆ ಅಂಚಾರು ಕ್ಲಾಸ್ ಮನ್ಪುಜೆರ್ ಎಂಕ್ಲು ಒಂಜಿ ದಿನದಾಯ್ತ ಅಂದ್ ಪಂಡ ಒರಿ ಸೆಂಟ್ ಕೊಣತಿತ್ತೆ ಎಂಕ್ಲು ಮಾತೆರ್ಲ ಸೆಂಟಿನ ಫುಲ್ ಶರ್ಟ್ಗೆ ಮಾತ ಪಾಡೊಂದು
ಕ್ಲಾಸ್ದೊಳಗೆ ಪೋತುನೆ ಟೀಚರ್ ಬನ್ನಗನೆ ಫುಲ್ಲು ಸೆಂಟ್ದ ಸ್ಮೆಲ್ ಎಂಕ್ಲೆ ಎಕ್ಸ್ಪೆಕ್ಟ್ ಮಂತನೆ ಎಂಚಿನ ಆರು ಕ್ಲಾಸ್ ಮನ್ಪೇರು ಪೋವಿருந்து ಅಂಡ್ ಆರ್ದೈತೆ ಮಂತನೆ ಪಂಡ ಸೆಂಟ್ ಎಂಕ್ಲು ಮಾತ ಬಾಯ್ಸ್ ಪಾಡ್ದಿತ್ತದು ಎಂಕ್ಲೆ ಮಾತ ಲೆಪ್ಪಡದು ಪಿದೈ ಪೋಪದು ಪಿದೈ ಶರ್ಟ್ನ ಅರ್ಧದು ಉಣ್ಗೆರೆ ಪಾಡದು ಶರ್ಟ್ಲೆಸ್ ಆದು ಎಂಕ್ಲಿನ ಕ್ಲಾಸ್ ಇರ್ಗುಲ್ಲದು ಪಾಠ ಬಂತಿತ್ತೇರು ಅವಂಜಿ ಮೆಮೊರಿ ಎಂಕ್ ಕರೆಕ್ಟ್ ನೆನಪುಂಡು ಎಂಕ್ಲೆ ಕ್ಲಾಸ್ ಬೆಂಚಿಡ್ ಶರ್ಟ್ ಪಾಡಂದೆ ಕುಲ್ಲುದು 1 ಗಂಟೆ ಪಾಠಕ್ಕೆ ಸೆಂಟ್ ಪಾಡ್ನೆಕ್ ಒಂಜಿ ಮೆಮೊರಿ. ಸಬ್ಸ್ಕ್ರೈಬರ್ ತಿಕ್ಕಂಡು ಆಕಲು ಒಟ್ಟುಲ ಮಲ್ಪಲೆ Q&A ವಿಡಿಯೋ ಒಂದು. ಓಕೆ, ಬಿಗ್ ಬಾಸ್ ಕನ್ನಡ OTT 2 ಏಪ ಸ್ಟಾರ್ಟ್ ಆಪುಂಡು ಗೊತ್ತಿಜ್ಜೆಂಕ್. ಸಲ್ಮಾನ್ ಅಂಚ ಮಲ್ಪೊಡಿತ್ತಂಡ ಇರೆನ ಒಪಿನಿಯನ್ ಇಂಕ್ ಕರೆಕ್ಟ್ ಆಯ್ತ ಇನ್ಸಿಡೆಂಟ್ದ ಬಗ್ಗೆ ಗೊತ್ತಿಜ್ಜಿ ಕಾಂಟೆಕ್ಸ್ಟ್ ಪೂರ. ಸಲ್ಮಾನ್ ಖಾನ್ ಅಂಚ ಮನ್ಪೆರ ಬಲ್ಲಿತ್ತಿನಂದು ತೋಜುಂಡು ಬಿಕಾಸ್ ಯಾನ್ ತುಯಿ ಒಂಜಿ ವಿಡಿಯೋ ಬಿಯನ ಪೀಪೋ ಐದ ನೋಡ್ಲಿತ್ತ ಆ್ಯನ ವಿಡಿಯೋ ತುಯೆ ಸಲ್ಮಾನ್ ಖಾನ್ ಅಂಚ ಮನ್ಪೆರ ಬಲ್ಲಿತ್ತನೆ ಅಂಚೂರು ಎಮೋಷ್ನಲ್ ಆದ್ ಟಾರ್ಗೆಟ್ ಮಂತದ್ ಪಾತೇರಿ ಆಗೈತೆ ಅಂಚ ಹಿಂಗೆ ಕರೆಕ್ಟ್ ಗೊತ್ತಿಜ್ಜಿ ಅಂಚ ಹಿಂಗೆ ಯಾನ್ ಪನಿಯರ್ ಆಪುಜಿ. ಇನ್ನಿ ಡೇ ಎಂಚ ಆಂಡ್ ಟೆಂಪಲ್ ಪೋದು ಎನ್ನ ಒಟ್ಟುಗೊಂದು ಎಲ್ಲದ ಬ್ಲಾಗ್ಡ್ ಪನ್ಪೆ ಖುಷಿ ಆಂಡ್ ಏನ್ ಪಂತೆ ತೀರಡ. ಪ್ರಜ್ಞಾ ಶೆಟ್ಟಿ ಹೆಲೋ ಬೆದ್ರಾಗ ಬೈದಾರ ಅಂದು ಇಜ್ಜಿ ಟೈಮ್ಸ್ ವಿತ್ ಸಾಲಿಯಾನ್ ಹಾಯ್ ದಿಪಿನ್ ಪನ್ಲೆ ಅನ್ನ ಅಂದು ಹಾಯ್ ದಿಪಿನ್ ಎಂಚೊಲ್ಲ ಭರತ್ ಕೆ ಬ್ರೋ ಈರು ವ್ಲಾಗ್ದ ತಮ್ನೈಲ್ ಶೋಕ್ ಮಾಡ್ಬಿಡು ಇಂಟ್ರೆಸ್ಟ್ ಆವುಡು ಅಂಚ ಪ್ಲೀಸ್. ಓಕೆ ಬ್ರೋ, ಎಂಕ್ಲೆಗ್ಲ ಅಂಚನೆ SLCದ 8th ಪೀರಿಯಡ್ಲ ಇಂಗ್ಲೀಷಿಗೆ ಕರ್ಮ ಅಂದು ಸೇಮ್ ಆತನ ಇನ್ಸಿಡೆಂಟ್ ಕೆಲವು ನಾನು ಎಂಕ್ಲೆಗ್ ಮಾತ್ರ ಅಂಚಿನ ಇನ್ಸಿಡೆಂಟ್ ಆತನ ನೆನ ತಿಂದಿತ್ತೆ. ಮುಂಬೈ ಬಲೆ ಲೈಕ್ ವ್ಯೂ ಬರ್ಪುಣುಂದು ಇಜ್ಜಿ ಬ್ರೋ ಫ್ಯೂಚರ್ ತೂಕ ಸದ್ಯಾಗಿಜ್ಜಿ. ಇರ್ಷಾದ್ NK ಬ್ರೋ ಎಂಕಲ್ನ ಮಣಿ ಬತ್ತದಾರ ಮಾಣಿಗೆ ಬತ್ತದಾರ ಅಂದು ಮಾಣಿಗೆ ಬತ್ತದೇನು ನೆನಪಿಜ್ಜೆಂಗೆ ಸರಿ ಬತ್ತದೆ ಮಾತ್ರ ಏನು ಮೈಸೂರು ಯೂನಿವರ್ಸಿಟಿಡ್ ಕಾನ್ವೊಕೇಶನ್ ತಿಕ್ಕುಜಾಂದು ಕಾನ್ವೊಕೇಶನ್ ತಿಕ್ಕುಂಡು ಎಂಕ್ಲೆ ತಿಕ್ಕೊಡತ್ತೆ ತಿಕ್ಕುಂಡು ಎಂಕ್ ಗೊತ್ತಿದ್ದಲಕ ತಿಕ್ಕುಂಡು. ತ್ರಿವಿಕ್ರಮ್ ಪ್ರಭು ಎಂಕ್ಲು ಏತೋ ಒಂದು ಕೊರೋಲಿ ಸಜೆಷನ್ ಬಟ್ ಎಟ್ ದಿ ಎಂಡ್ ಆಫ್ ಇರೆನ ಚಾಯ್ಸ್ ಅಂದು ನಿಖಿಲ್ ಕೋರ್ನ ಸಜೆಷನ್ ಏನು ಸೀರಿಯಸ್ ಆದ ತೊಂದು ಏನು ಅಪ್ಲೈ ಮನ್ಪೆರೆ ಟ್ರೈ ಮನ್ಪೆ. S22 ಹಾಯ್ S22 ರವೀಶ್ BK ನೈಸ್ ಬ್ರದರ್ ಥ್ಯಾಂಕ್ ಯು. ಬಸಂತ್ ಪೂಜಾರಿ ಈರ್ನ ಇಲ್ಲು ಓಲು ಉಂಡು ಎಂಕ್ಲ ಇಲ್ಲಿ ವಿಟ್ಲ ಕೈತಲ್ ಕೊಡಂಗೈಡ್. S22 ನೆನಪು ಉಂಡಾಂದು ನೆನಪು ಈರ್ನ ಪುದರ್ ಪಾಡಿಜಾರ ಅಂಚೆ ಗೊತ್ತಿಜ್ಜಿ ಇರಂದು ನೆನಪ ಒಂದಿಜ್ಜಿ. ಮೋಸ್ಟ್ಲಿ ಇನ್ಸ್ಟಾಗ್ರಾಮ್ ಲಿಂಕ್ ಒಂಜಿ ಸ್ಟೋರಿ ಎಡಿಟ್ ಮಂತ್ ಕೊಡ್ತಿತ್ತಾರೆ ಈರೇನಂತೆ. VMSD ಎನ್ನ ಸಬ್ಸ್ಕ್ರೈಬ್ ಹೆಚ್ಚಣೆ ಆಪುಜಿಂದು ಎನ್ನಲಾತೆ ಬ್ರೋ ಚೂರು ಹೆಚ್ಚ ಆವೊಂದುಂಡು ಇಲ್ಲ ರೆಗ್ಯುಲರ್ ಅದು ವಿಡಿಯೋ ಪಾಡೋಂದಿಪ್ಪಲಿ ಇಂಪ್ರೂವ್ಮೆಂಟ್ ಮಂತೊಂದಿಪ್ಪಲಿ ಹೆಚ್ಚ ಆಪುಂಡು. ಕ್ರೇಜಿ ಕಮ್ಲ ಇರ್ನ ಫೇವ್ರೆಟ್ ಸಾಂಗ್ ಸದ್ಯಗೆ ಎನ್ನ ಫೇವ್ರೆಟ್ ಸಾಂಗ್ ಒಂದು ಪಂಡ ರೀಸೆಂಟ್ ಆಯ್ನ ಎನ್ನ ಸಾಂಗ್ ಚೇಂಜ್ ಆವೊಂದಿಪ್ಪುಂಡು ವಾಲ ಒಂಜೊಂಜಿ ಟೈಮ್ಡ್ ಒಂಜೊಂಜಿ ಫೇವ್ರೆಟ್ ಸಾಂಗ್ ಇತ್ತೆನ ರಿಂಗ್ ಟ್ಯೂನ್ ಎನ್ನ ಫೇವ್ರೆಟ್ ಸಾಂಗ್ ಎನ್ನ ರಿಂಗ್ ಟ್ಯೂನ್ ಒಂದು ಪಂಡ ವೆಯ್ಟ್ ತಿಕ್ಕುನ ತುಪ್ಪೆ ಇದನ್ನಿತ್ತು ಸದ್ಯದ ಜಾಸ್ತಿ ಕೆನ್ನ ಸಾಂಗ್. ಈ ಸಾಂಗ್ ಇಷ್ಟ ಓ ಮೂವಿದಾನ್ ಪೂರ ಹೆಂಗೆ ಗೊತ್ತಿಜ್ಜಿ. ಪ್ರಪೋಸ್ ಬತ್ತಂಡ ಅಕ್ಸೆಪ್ಟ್ ಮಲ್ಪುವರ ಅಂದು ಇನ್ಸ್ಟಾಗ್ರಾಮ್ದ ಪ್ರಪೋಸಾ ರಿಕ್ವೆಸ್ಟ್ ಪ್ರಪೋಸ್ ಬತ್ತಂಡ ಆಕ್ಸೆಪ್ಟ್ ಮಲ್ಪುವರ ಅಂದು ಗೊತ್ತಿಜ್ಜಿ ಬ್ರೋ ಇಜ್ಜಿ ಇತ್ತೆಂಚಿನ ಪ್ರಪೋಸ್ ಇತ್ತೆ ನಮ್ಮ ಲೈಫ್ ಸೆಟ್ಲ್ ಆವಡು ಫಸ್ಟ್ ಜಾಬ್ ತಿಕ್ಕೊಡು ಕೆರಿಯರ್ ಒಂದು ಸೆಟ್ ಆವಡು ಅವು ಆಯಕತೆ ಮ್ಯಾರೇಜ್ ಪೂರ ಇತ್ತೆ ಏಜೇ ಆತಿಜ್ಜಿ ಜಸ್ಟ್ 23. ಕೂಲ್ ಬಾಯ್ ಫ್ಯಾಮಿಲಿ ಈರ್ನ ಕಾಸ್ಟ್ ಒಂದು ಎಂಕಲ್ನ ಕಾಸ್ಟ್ ಜೋಗಿ. ಆಲ್ ಸಜೆಷನ್ ನೋಟ್ ಮನ್ಪುಲೆ ಎಂಕಲ್ನ ಬೇತೆ ಇಂಗ್ಲೀಷ್ ದ ಪೀರಿಯಡ್ ಈರಿ MBA ಓಲ್ ಅಡ್ಮಿಷನ್ ಮಲ್ತಿನಿ ಮೈಸೂರು ಯೂನಿವರ್ಸಿಟಿಡ ಅಂದು ಮೈಸೂರುಡು ಕರೆಸ್ಪಾಂಡಿಂಗ್. ಶಹೀರ್ ಎನ್ನ ಇನ್ಸ್ಟಾ DM ಚೆಕ್ ಮನ್ಪುಲೆ ಓಕೆ ಆ್ಯಂಡ್ ಇನ್ಸ್ಟಾಗ್ರಾಮ್ ಡಿಲೀಟ್ ಮಾಡ್ತದೆ
ಒಂದು ಇನ್ಸ್ಟಾಲ್ ಮಾಡ್ಕೊಡತ್ತೆ ಬಿಕಾಸ್ ಏನಾಡಿತ್ತೆ ರೀಲ್ಸ್ ಚೂರು ಅಡಿಕ್ಟ್ ಆದಿತ್ತೆ ಒಂದು ಟೈಮ್ ರೀಲ್ಸ್ ಇಂಚೆ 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 ಸ್ಕ್ರೋಲ್ ಮಾಡ್ತಾ ಹೋದಿತ್ತೆ ಕೊಂಚ ದಿನ ಕೋಪ ಆದ್ರೆ ಇನ್ಸ್ಟಾಗ್ರಾಮ್ ಡಿಲೀಟ್ ಮಾಡ್ಬಿಡಿ ನಾನು ವಾಪಸ್ ಇನ್ಸ್ಟಾಲ್ ಮಾಡ್ಬಿಡು ನಿಕ್ಲ ಮೆಸೇಜ್ ಪೂರ ಇತ್ತಲ್ಲ ಆಯ್ನಾತ್ ಬೇಗ 10K ಆವಡ್ ಬ್ರೋ ಆಲ್ ದ ಬೆಸ್ಟ್ ಟೇಕ್ ಕೇರ್ ದೀಪಿಕಾ ರಾಜೇಶ್ ಥ್ಯಾಂಕ್ ಯು ಸೋ ಮಚ್ ಪ್ರಪೋಸ್ ಬರ್ತನೆ ಆಕ್ಸೆಪ್ಟ್ ಮಲ್ಪೋರ ಅಂದು ಇಜ್ಜಿ ಬ್ರೋ ಮೀಟ್ ಮಲ್ಪೊಲಿ ಏಂದು ಬಸಂತ್ ಪೂಜಾರಿ ಇನ್ಸ್ಟಾಗ್ರಾಮ್ಡು ಮೆಸೇಜ್ ಮನ್ಪುಲೆ ಬ್ರೋ ತೂಕ ಇಂಚಿನ ಕೈತಲಿ ಇತ್ತಿನ ಮೀಟ್ ಆಪೆ ಅಂಚಿ ಬರ್ರೆ ಇತ್ತಿನ ಮಾತ ನಿಖಿತ್ ಶೆಟ್ಟಿ ಹಾಯ್ ಬ್ರೋ ಚಾಂಡೆ ಈರ್ನ ಚಾಂಡೆ ಈರ್ನ ಮ್ಯಾರೇಜ್ ಡ್ಯಾನ್ಸ್ ವ್ಯೂ ಹೈ ಪ್ಲಸ್ ಮೈಸೂರ್ದ ಪ್ಲಸ್ ಮಾನಸದ ಹೈ ಇತ್ತಿನಿಂದು ಕೆಲವು ವ್ಲಾಗ್ ವ್ಯೂ ಬತ್ತಿಂಡು ಅಂಡ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಆತಿಜೇರು ಕೆಲವು ವ್ಲಾಗ್ ಡ್ಯಾನ್ಸ್ದ ವಿಡಿಯೋ ಒಂಜಿ ವೈರಲ್ ಆತುಂಡು ಪಂಡ ವೈರಲ್ ಪಂಡ ಆ ಲೆವೆಲ್ಗೆ ಆವ್ರೇಜ್ ಕೆಲವು ವೀಡಿಯೋಸ್ಗೂ ವ್ಯೂಸ್ ಬತ್ತಿಂಡು ಲೋಕೇಶ ಹೈ ಬ್ರೋ ಈರ್ನ ಅಕ್ಕ ಉಳ್ಳೇರ ಅಂದು ಅಕ್ಕ ಉಳ್ಳಲ್ ಇಲ್ಲ VMSD ಅತ್ತೆ 1 ವ್ಯೂಗೂ 2 ಅತ್ತೆ ಸ್ಟಕ್ ಆಪುಂಡು ಒಂಜಿ ವ್ಯೂ ರಡ್ಡ್ ವ್ಯೂಗೂ ಸ್ಟಕ್ ಆಪುಂಡು ವಿಡಿಯೋ ಪಾಡೊಂದಿಪ್ಪುಲೆ ಬ್ರೋ ಅಂಚೆ ಮತ್ತೆ ಟಿಪ್ಸ್ ದೆತ್ತೊಂದು ಪಾಡ್ಲೆ ವೀಡಿಯೋಸ್ ಬರ್ಪುಂಡು ವ್ಯೂಸ್ ಬರ್ಪುಂಡೆ ಎನ್ನ ಚಾನಲ್ ಪ್ರಮೋಷನ್ ಮಲ್ಪೋರ ಅಂದು ಪ್ರಮೋಷನ್ ಸಾಂಗ್ ಕಾಪಿ ರೈಟ್ ಬರ್ಪುಂಡು ಓ ಸಾಂಗ್ ಯೂಸ್ ಮಂತನ ಕಾಪಿ ರೈಟ್ ಬರ್ಪುಂಡು ಕಾಪಿ ರೈಟ್ ಇತ್ತಿನ ನಮಕ್ ಐಟ್ ಅಡ್ವರ್ಟೈಸ್ಮೆಂಟ್ ಪ್ಲೇ ಆಂಡ ಐತ ಗಾಸ್ ನಮಕ್ ತಿಕ್ಕುಜಿ ಐತ ಸಾಂಗ್ದ ಓನರ್ಸ್ ನಕ್ಲೆ ತಿಕ್ಕೊಂಡು ವಾಟ್ಸ್ ಈಸ್ ಸಂಡೇ ಸ್ಪೆಷಲ್ ಸಂಡೇ ಆ್ಯಂಡ್ ಟೆಂಪಲ್ಗೆ ಪೋದಿತ್ತೈನಿ ಅವು ಎಲ್ಲದ ವ್ಲಾಗ್ ಡಿ ಅನ್ನಿಕ್ಲೇಟ್ ಪನ್ಪೆ ವ್ಲಾಗ್ ಮಂತದ ಇನಿ ಎಲ್ಲ ಪಾಡುವೆ ಇನಿ ಸಂಡೇ ಇನಿ ಇಂದಿಜ್ಜಿ ವ್ಲಾಗ್ ಇಜ್ಜಿ ಇನಿ ಲೈವ್ ಎಲ್ಲ ಪನ್ಪೆ ಸಂಡೇದಾಯ್ತು ಸ್ಪೆಷಲ್ ಟೆಂಪಲ್ಗೆ ಪೋದಿತ್ತೆ ಅಕ್ಕನಡೆ ಒಂಜಿ ಅಕ್ಕನೊಟ್ಟಿಗೆ ಒಂಜಿ ಸಮ್ಮನಗೆ ಪೋದಿತ್ತೆ ಅಪುರ ಎಲ್ಲ ವ್ಲಾಗ್ ಪಾಡುವೆ ಈರ್ನ ಲೈವ್ ತೂದು ನೆಟ್ ಖಾಲಿ ಆಂಡ್ 15 ರೂಪೀಸ್ದ ರೀಚಾರ್ಜ್ ಮಲ್ಪೋರ ಅಂದು ಈರ್ನ ನಂಬರ್ ಇಜ್ಜತೆ ಬ್ರೋ ಏನಲ್ಲ ರೀಚಾರ್ಜ್ ಮಲ್ಪರೆ ತೇಜಸ್ವಿನಿ ಕೋಟಿಯನ್ ಗುಡ್ ಡ್ಯಾನ್ಸರ್ ಥ್ಯಾಂಕ್ ಯು ಈರ್ನ ಫೇವ್ರೆಟ್ ಪ್ಲೇಸ್ ಎನ್ನ ಫೇವ್ರೆಟ್ ಪ್ಲೇಸ್ ಒಂದು ಎಂದೆ ಯಾನು ದಿನತ್ತ ಜಾಸ್ತಿ ಟೈಮ್ ಇಪ್ಪುಂಡು ಎನ್ನ ಶಾಪ್ಡ್ ಇದು ಎನ್ನ ಫೇವ್ರೆಟ್ ಪ್ಲೇಸ್ ಮುಲೇಕುಲು ಒಂದು ಯೋಚನೆ ಮಂತ್ ಒಂದಿಪ್ಪುವೆ ಎಲ್ಲದಾಯ್ತ ವ್ಲಾಗ್ ಮನ್ಪೊಲಿ ಇಂಚ ಯೋಚನೆ ಮಂತ್ ಒಂದಿಪ್ಪುವೆ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮನ್ಪುನೆ ಮೂಲೆ ಎನ್ನ ಶಾಪ್ಡೆ ಅಂಚ ಎನ್ನ ಫೇವ್ರೆಟ್ ಪ್ಲೇಸ್ ಉಂದುವೆ ಪ್ಲೀಸ್ ರೀಡ್ ಪಾಕೆಟ್ ಫ್ರಮ್ ಪೇಮಾ ಚುದ್ರೋನ್ ರಿಯಲಿ ಗುಡ್ ಐ ವಿಲ್ ರೀಡ್ ಈರ್ನ ಫೇವ್ರೆಟ್ ಎನಿಮಲ್ ಕ್ಯಾಟ್ ಪುಚ್ಚೆ ಫಿಶ್ ಇಷ್ಟೆಂಕ್ ಇನ್ಸ್ಟಾಗ್ರಾಮ್ಡು ಮೆಸೇಜ್ ಮಲ್ಪುವೆ ರೀಚಾರ್ಜ್ ಮಲ್ಪುವರ ಅಂದು ದಾಯ್ತ ಬ್ರೋ ಇಜ್ಜಿ ಬ್ರೋ ಮಂತನ ಇಜ್ಜಿ ಸಾರಿ ನೀ ಕ್ವಶನ್ಸ್ ಲೈಕ್ ಕೊರ್ತಿ ಜನ ಲೈಕ್ ಕೊರ್ಲೆ ಲೈವ್ಗೆ ಆ್ಯಂಡ್ ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓನ್ಲಿ 28 ಪೀಪಲ್ಸ್ ಆರ್ ವಾಚಿಂಗ್ ಬ್ರೋ ಪಂಡೆಂಡ್ ಬೇಜಾರ್ ಮಲ್ಪೊರ್ಚಿ ಈರ್ ಡೈಲಿ ವ್ಲಾಗ್ ಪಾಡ್ಲೆ ಬುಕ್ಕ ವಾರಗೊಂಜಿ ಟ್ರಾವೆಲ್ ವ್ಲಾಗ್ ಮಲ್ಪುಲೆ ವ್ಯೂಸ್ ಬರು ಓಕೆ ಓಕೆ ಬ್ರೋ ಬೇಜಾರ್ ದಾಲೇಜಿ ಕರೆಕ್ಟ್ ಆದ ಫ್ರ್ಯಾಂಕ್ ಆದ ಪನ್ಲೆ ಎಂಚ ಒಂದೊಂದು ಸತ್ಯ ಬೇಜಾರ್ ಇಜ್ಜೆಂಕ್ ಡೈಲಿ ವ್ಲಾಗ್ ಪಾಡ್ಲೆ ಡೈಲಿ ವ್ಲಾಗ್ ಪಾಡ್ವೆ ಟ್ರಾವೆಲ್ ವಾರಗೊಂಜಿ ಪಾಡ್ವೆ ಪಂತೆ ಅನ್ನಿಕಲ್ಡ ಆಲ್ರೆಡಿ ತೂಕ ವ್ಯೂಸ್ ಬರ್ಪುಂಡು ಅಂದು ನೆಕ್ಸ್ಟ್ ವೀಕ್ ಡಾಲ ಒಂಜಿ 7500 ಕಂಪ್ಲೀಟ್ ಮನ್ಪುಲೆ ಬೇಗ ಕೂಲ್ ಬಾಯ್ ಫ್ಯಾಮಿಲಿ ಹೈಟ್ ಏತುಂಡು ಎನ್ನ ಹೈಟ್ ಏತುಂಡು ಕೇನೋದುಲ್ಲಾರ ಹಿಂಗೆ ಗೊತ್ತಿಜ್ಜಿ ಕರೆಕ್ಟ್ ಗೊತ್ತಿಜ್ಜಿ ಎನ್ನ ಹೈಟ್ ಡೈಲಿ ವ್ಲಾಗ್ ಪಾಡ್ವೆ ವಾರಗೊಂಜಿ ಟ್ರಾವೆಲ್ ವ್ಲಾಗ್ ಚಿತ್ತೂರು ಸುತ್ತೊಂದು ನಿಖಲ್ ತೂತಾರತೆ ವ್ಲಾಗ್ ಮುರಣಿದ ವ್ಲಾಗ್ ತೂತಾರತೆ ಎಪಿಸೋಡ್ 1 ಗ್ಯಾನ್ ಕುತ್ತಾರಗೆ ಪೋದಿತ್ತೆ ನೆಕ್ಸ್ಟ್ ವೀಕ್ಡ್ ನಾನೊಂಜಿ ಪ್ಲೇಸ್ಗೆ ಪೋಪೆ ಆ್ಯಂಡ್ ಡೈಲಿ ವ್ಲಾಗ್ ಪಾಡಿರ ಟ್ರೈ ಮನ್ಪೆ ಇಂಟ್ರೆಸ್ಟಿಂಗ್ ಆಯ್ನಂಚಿನ ಲೆಂತಿ ಆಯ್ನಂಚಿನ ವ್ಲಾಗ್ ಪಾಡಿರ ಟ್ರೈ ಮನ್ಪೆ ಸೊ ಸಂಡೇ ಲೈವ್ 7:30 to 8:30 ಸಂಡೇ ಲೈವ್ ಬರ್ಪೆ ಓಕೆ ಐ ಥಿಂಕ್ ಓಕೆ ಇದೆಲ್ಲ ಒಂದು ಎರಡು ಕಮೆಂಟ್ ಬರ್ತೇನೆ ಶೋಭಾ ಪೂಜಾರಿ ಮೈಸೂರು ಯೂನಿವರ್ಸಿಟಿ ಕನ್ವೊಕೇಶನ್ ತಿಕ್ಕುಜಿ ಪನ್ಪೇರಿ ನಿಜಾನ ಅಂದು ತಿಕ್ಕೊಂಡು ಹೆಂಗೆ ಗೊತ್ತಿತ್ತಲ್ಲ ಹೆಂಗೆ ತಿಕ್ಕದಿಜ್ಜಿ ಹೆಂಗೆ ತಿಕ್ಕನಾಗ ಪನ್ಪೆ ತಿಕ್ಕೊಂಡು
dalle ತಿಕ್ಕನಕ್ಲು ಜಿಂಜೆ ಜನುಲ್ಲೇರು ಪೋಯಿನ ಬ್ಯಾಚ್ ತಕ್ಲೆ ಪೂರ ತಿಕ್ಕದನಿಗೆ ಲೈನಾಲ್ ಜೀವನ್ ಕ್ಯಾಸ್ಟೆಲಿನೋ ಕ್ಲಾರಿಟಿ ಇಜ್ಜಿ ನೆಟ್ವರ್ಕ್ ಸ್ಲೋ ಉಂಡು ನೆಟ್ವರ್ಕ್ ಸರಿ ಉಂಡು ಮೋಸ್ಟ್ಲಿ ಕ್ಲಾರಿಟಿ ಅನ್ನ ಕ್ಯಾಮರಾನೇ ಕ್ಲಾರಿಟಿ ಇಜ್ಜಿ ಐ ಥಿಂಕ್ ಆ್ಯಂಡ್ ವೈಲ್ ಐ ಕಾಂಟ್ ರೀಡ್ ಒಂಜಿ ಅಡ್ಡ ಸಿಂಬಲ್ ಉಂಡು ನೆಂಚ ಉದೇರ ಒಂದಿಜ್ಜಿ ಡಿಟ್ಯಾಚಬಲ್ ಫೋನ್ ಹೋಲ್ಡರ್ ಫಾರ್ ಯುವರ್ ಹೆಲ್ಮೆಟ್ ಸೊ ದ್ಯಾಟ್ ಯು ಕ್ಯಾನ್ ರೆಕಾರ್ಡ್ ದ ಟ್ರಾವೆಲಿಂಗ್ ಓಕೆ ಐತ ಕಾಸ್ಟ್ ಆಯ್ತಂದು ಗೊತ್ತುಜ್ಜಿ ಎಂಕ್ಲ್ನ ಆವ್ರೇಜಿಗೆ ಇತ್ತಿನ ಎಂಕ್ಲ್ನಾಗ ಪರ್ಚೇಸ್ ಮನ್ಪುಲಾಗ ಇತ್ತಿನ ಡೆಫಿನೆಟ್ಲಿ ನಾನು ಪರ್ಚೇಸ್ ಮನ್ಪುವೆ ಸೊ ದ್ಯಾಟ್ ಎಂಕ್ಲ ಇಚ್ಚ ಫೋನಾಗ ಪಾತೆರ ಒಂದು ಪೋಲಿ ಐನ್ಲ ವ್ಲಾಗ್ ಪಾಡೋಲಿ ತೂಕ ಫ್ಯೂಚರ್ಡ್ ಪರ್ಚೇಸ್ ಮನ್ಪುಗ ಕೂಲ್ ಬಾಯ್ ಫ್ಯಾಮಿಲಿ ಸ್ಟಡೀಸ್ ಕಂಪ್ಲೀಟ್ ಆಂಡ್ ಅಂದ್ರೆ ಸ್ಟಡೀಸ್ ಕಂಪ್ಲೀಟ್ ಆಂಡ್ MBA ಕಂಪ್ಲೀಟ್ ಆಂಡ್ ರಿಸಲ್ಟ್ ಬರೋಡಾತೆ ಜಾಬ್ ದಾದಾಂಡ್ ಜಾಬ್ಗೆ ಟ್ರೈ ಮಂತೊಂದುಲ್ಲೆ ಬ್ಯಾಂಕ್ದ ಎಕ್ಸಾಮ್ಗೂ ಪಾಡ್ದೆ ಸೆಪ್ಟೆಂಬರ್ಡ್ ಎಕ್ಸಾಮ್ ಬುಕ್ ಅದೇ ಬ್ಯಾಂಕ್ದ ಒಂಜಿ ಎಕ್ಸಾಮ್ಗೆ ಪಾಡ್ದೆ ಸೆಪ್ಟೆಂಬರ್ಡ್ ಎಕ್ಸಾಮ್ ಐ ಕ್ಯಾನ್ ಚೂರು ಪ್ರಿಪೇರ್ ಆವೊಂದುಲ ಉಲ್ಲೆ ಸೊ ಎಂಕ್ ಬೇಜಾರಾಂಡಿ ರೀಚಾರ್ಜ್ ಮಲ್ಪುಜರ್ ಪನ್ನಿ ಅವೇಕ್ ಸಾರಿ ಬ್ರೋ ರೀಚಾರ್ಜ್ ಪಂಡ ಎನ್ನಡನೆ ಕಾಸಿಜ್ಜಿ ಎಂಚ ಮನ್ಪುನೆ ನೀನೆಕ್ DS vlogs if you have chance to choose business or job I will choose job with YouTube, that's it. ಪೂಜಾ ಪ್ರಥಮ್ ಯಾರು ದಾದೆ ಬೇಜಾರು ಬ್ರೋ ಪಲ್ನೆ ನಾನು ಸ್ಟಾರ್ಟಿಂಗ್ ಡೇ ಪಂಡೆ ಈ ಲೈವ್ ಸ್ಟಾರ್ಟಿಂಗ್ ಡೇ ಪಂತೆ ಪಿರೋರ ಪನೋಡ ನೋ ಪ್ರಾಬ್ಲಮ್ ಸಲ ಪನ್ಪೆ ನಿಕ್ಲೆಗೋಸ್ಕರ ಬೇಜಾರ್ದಾಯ್ತು ಅಂದ್ ಪನ್ನಂಡ ವ್ಯೂಸ್ ಬರೋಂದಿಜ್ಜಿ ಇಂಪ್ರೂವ್ ಮಂತೊಂದುಲ್ಲೆ ವ್ಲಾಗ್ ಪಾಡೊಂದುಲ್ಲೆ ಆಂಡ 150 ವ್ಯೂಸ್ ಆಂಡ್ ಈ ಚಾನಲ್ ಒಂಜಿ ವರ್ಷ ಕರಿಂಡ್ ಆಂಡಲ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆತಿಜ್ಜಿ ಸೊ ಚೂರು ಮೋಟಿವೇಶನ್ ಕಮ್ಮಿ ಆವೊಂದುಂಡು ಎಫರ್ಟ್ ಪಾಡೊಂದುಲ್ಲೆ ರಿಸಲ್ಟ್ ಬರೋದಿಜ್ಜಿ ಅಂಚ ಚೂರು ಮೋಟಿವೇಶನ್ ಕಮ್ಮಿ ಆವೊಂದುಂಡು ಬೇಜಾರು ಆವೊಂದುಂಡು ವ್ಲಾಗ್ ಕಂಟಿನ್ಯೂ ಮನ್ಪೊಡ ಬೊರ್ಚ ಅಂದ್ ಕನ್ಫ್ಯೂಷನ್ ಆವೊಂದುಂಡು ಬಟ್ ಕಂಟಿನ್ಯೂ ಮನ್ಪೆ ಡೆಫಿನೆಟ್ಲಿ ಇಂದಿನ ಸ್ಟ್ರಗಲ್ ಫೇಸ್ ಆಯ್ನತ್ ಬೇಗ 10,000 ರೀಚ್ ಆಪೆ ಆ್ಯಂಡ್ ಉಂತಾಯಂಡ ಗ್ರೋತ್ ಆ್ಯಪುಜಿ ಅಟ್ಲೀಸ್ಟ್ ಟ್ರೈ ಮನ್ ತೊಗೊಂದಿಪ್ಪೆ ಎನ್ನ ಸೈಡ್ ಇರ್ದು ಎಫರ್ಟ್ ಕೊರೋನಿಪ್ಪೆ ನಿಕ್ಲೆ ಇಂಕ ಸಪೋರ್ಟ್ ಮಾಡ್ಕೊಡು ಫೀಡ್ಬ್ಯಾಕ್ ಕೊರಡು ಲೇಡಿ ಹಿಲ್ದ ಅಡ್ಮಿಷನ್ ಮಲ್ಪುನೆ ಈರ್ MBA ಲೇಡಿ ಹಿಲ್ಡ್ ಚಿಲಿಂಬಿ ಐ ಥಿಂಕ್ ಅವೇ ಲೇಡಿ ಹಿಲ್ ಚಿಲಿಂಬಿಡ್ there is a company in Mangalore called Expertise. They hire ambitious management students. Please send your resume if possible. Okay, thank you Shahir bro, I will definitely send. ಯೂಟ್ಯೂಬ್ ಏತ್ ಇನ್ಕಮ್ ಬರ್ಪುನುಂದು ಯಾನ್ ಪಂತೆ ಆಲ್ರೆಡಿ ಯೂಟ್ಯೂಬ್ ದ ಪೇಮೆಂಟ್ ಇದು ತೂತು ಜರ ದಿಪ್ಪು ಬ್ಲಾಗ್ ಚೆಕ್ ಮನ್ಪುಲೆ ಲೈನಲ್ ಜೀವನ್ ಕ್ಯಾಸ್ಟಲಿನೋ ಬ್ರೋ ಈರ್ ಮಾರ್ಕೆಟಿಂಗ್ ಸ್ಟೂಡೆಂಟ್ ವೈ ಡೋಂಟ್ ಯು ಇಂಪ್ಲಿಮೆಂಟ್ ಮಾರ್ಕೆಟಿಂಗ್ ಸ್ಟ್ರಾಟಜಿ ಫಾರ್ ಯುವರ್ ಸ್ಟೋರ್ಸ್ ಇನಿಷಿಯಲಿ ತೋ ಆಪುಂಡು ಬಟ್ ಕ್ಲಿಕ್ ಆಂಡ ಹೆಲ್ಪ್ ಆಪುಂಡು ನೀಡ್ ನಾಟ್ ರಿಲೇ ಆನ್ ಜಾಬ್ ದಿಸ್ ಈಸ್ ದ ರೈಟ್ ಏಜ್ ಟು ಟೇಕ್ ರಿಸ್ಕ್ you're absolutely right but my parents, my father, especially my father, eagerly waiting me to get a good job. So disappointment per stage papa it kalpadiru aikoskara na onji job manpodu parents nakla against payalink stage, that's why. And business late right now I am bored in this business every day cloth folding, that's it. ಚೂರು ಬೋರಿಂಗ್ ಆತನ ಲೈಫ್ ಅಂಗಡಿಗೆ ಬರ್ಪುಣೆ ಡ್ರೆಸ್ ಮಡಿಪುಣೆ ಕಸ್ಟಮರ್ನ ಅಟೆಂಡ್ ಮಲ್ಪುಣೆ ಸೇಮ್ ಡೈಲಿ ಸೇಮ್ ರೂಟೀನ್ ಅಂಚೆ ಒಂಜಿ ಹೊಸ ಪ್ಲೇಸ್ ರೋಲ್ನ ಜಾಬ್ ಮಾತ ತಿಕ್ಕಂಡ ಐನೊಟ್ಟಿಗೆ ಯೂಟ್ಯೂಬ್ನ ಕಂಟಿನ್ಯೂ ಮನ್ಪೊಳಿಗೆ ಎಂಕ್ಲಾಂಡ್ ಬುಕ್ಕ ಪೇರೆಂಟ್ಸ್ನಗಲ ಪೊಪ್ಪಗಲ ಆತೆ ಜಾಬ್ ಒಂಜಿ ತಿಕ್ಕೊಡು 8 ಮಂತ್ ಒಂದುಲೆ ನಿಂಗೆ ಏಪ ಜಾಬ್ ತಿಕ್ಕುನುಂದು MBA ರಿಸಲ್ಟ್ ಬರೋಡಾತೆ ಐಕ್ ದುಂಬೆ ಜಾಬ್ ತಿಕ್ಕನ ಚಾನ್ಸ್ ಜಾಬ್ಗೆ ಎಂ ಪೋಪೆ ಆ್ಯಂಡ್ ಡ್ರೆಸ್ದ ಶಾಪ್ ನಾನು ಉಂತವೆ ಐನತ್ ಬೇಗ ಸ್ಟಾಕ್ ಕಂಪ್ಲೀಟ್ ಮಂತೊಂದುಲ್ಲೆತ್ತೆ ಹರೀಶ್ DK ಹಾಯ್ ಶೋಭಾ ಪೂಜಾರಿ ಏರಂಡ್ಲ ಬ್ಲಾಗರ್ನ ಮೀಟಪ್ ವ್ಲಾಗ್ ಮನ್ಪ್ಲೆಂದು ಓಕೆ ಡೆಫಿನೆಟ್ಲಿ ತೂಕ ಏರ್ ಆಪರ್ಚುನಿಟಿ ತಿಕ್ಕಂಡ ಡೆಫಿನೆಟ್ಲಿ ವ್ಲಾಗರ್ ನಕ್ಲಿನ ಮೀಟ್ ಹಾಕ ಅಕ್ಷಯ್ ಕುಮಾರ್ ಹಾಯ್ ಅಕ್ಷಯ್
ಸೇಮ್ ಕಂಟೆಂಟನ್ನು ಪಾಡೊಡ್ಚಿ ಯಾನ್ ಏಪಲ ಸಪೋರ್ಟ್ ಬಟ್ ಗ್ರೋ ಆವೊಡು ಅತೆ ಚಾನಲ್ ಐಕ್ ಡಿಫ್ರೆಂಟ್ ಡಿಫ್ರೆಂಟ್ ವೆರೈಟಿ ಪಾಡ್ಲೆಂಡ್ ಡೆಫಿನೆಟ್ಲಿ ಯಾನ್ ನಿಖಿಲ್ ತೂನ್ 2 weeks ದ ಕಂಟೆಂಟ್ ತುಲೆ ಡಿಫ್ರೆಂಟ್ ಡಿಫ್ರೆಂಟ್ ಆದ್ ಟ್ರೈ ಮಂತೊಂದುಲ್ಲೆ ಸೇಮ್ ಕಂಟೆಂಟ್ ಪಾಡೊಂದಿಜ್ಜಿ ಯಾನ್ ಉತ್ತೊಂಡೆ ಸ್ಟಾರ್ಟಿಂಗ್ ಪೂರ ಸೇಮ್ ಇತ್ತೆಂಡ್ ಪಂಪುಗ್ ಪೋಪುನ ಪಂಪುಂತವನ ಚಾ ಬರ್ಪುನ ಅವೇ ಇತ್ತೇನೆ ಕಂಟೆಂಟ್ ಆಂಡ ಇತ್ತೇನೆ ಡಿಫ್ರೆಂಟ್ ಡಿಫ್ರೆಂಟ್ ಆದ್ ಯುನೀಕ್ ಆದ್ ಮನ್ಪೆರೆ ಟ್ರೈ ಮಂತೊಂದುಲ್ಲೆ ನಿಕ್ಲೆಗ್ ಎಫರ್ಟ್ ತೋಜೊಂದಿಪ್ಪು ಆಂಡ ರಿಸಲ್ಟ್ ತಿಕ್ಕೊಂದಿಜ್ಜಿ. I think bank job is best. Yeah, you can manage both business and job. No, not possible. Business, job, YouTube channel. It's not possible. You are doing great in vlogging. Keep grinding, and success will come after you. Even my mother watches your videos. Keep growing, Shahir. Thank you so much, Shahir, bro. Saurav Joshi vlog tule, bro. Tu pevar tu on the penar na vlog la and vlog la. Vignesh Kotian, hi Vignesh. 17 and then 10 minutes ulle muken vlog ne end manpe. Sorry, vlog in the pandad open live ne end manpe. Saurav Joshi, Sahil Joshi pad mata unique ad malpere copy burchi malple yes last 16 unique itte content okay. ಕಾಪಿ ಮಂತೊಂದಿಜ್ಜಿ ಬಟ್ ಓಕೆ ಕಾಪಿ ಯಾನ್ ಈತ್ನೆಟ್ ಏರ್ನ ವ್ಲಾಗ್ನ ಕಾಪಿ ಮಂತದಿಜ್ಜಿ ನನ್ನ ಫ್ಯೂಚರ್లో ಕಾಪಿ ಮನ್ಪುಜಿ ಅಕ್ಲೆ ಅದು ಚೂರು ಚೂರು ನಮಕ್ ಕಲ್ಪೆರೆ ತಿಕ್ಕುಂಡು ಐನ್ ಯಾನ್ ಇಂಪ್ಲಿಮೆಂಟ್ ಮನ್ಪೆ. ಥ್ಯಾಂಕ್ ಯು ತ್ರಿವಿಕ್ರಮ್ ಪ್ರಭು. ಪೂಜಾ ಅರೆ ಯಾರ್ ಟೇಕ್ ಇಟ್ ಆಸ್ ಎ ಚಾಲೆಂಜ್ ಎಂದು ಇಟ್ಸ್ ಈಸಿ ನನ್ನ ಬ್ಲಾಗ್ ನಿಕ್ಲು ಫಾಲೋ ಮಂತದಿಪ್ಪನ್ನ ಗೊತ್ತಿಪ್ಪು. ಸೊ ಬಿಸ್ನೆಸ್ ಬೊಡಿನ ಎಂಕೆ ಇಷ್ಟೇಜಿ ಪರ್ಸನಲ್ ಎಂಕೆ ಇಷ್ಟೇಜಿ ಇಷ್ಟೆತ್ತಿನ ಚಾಲೆಂಜ್ ಅದ್ರ నుంచి ಅಲ್ಲ ಮನ್ಪೊಲಿ ಅಂಡ ಎಂಕ್ಲೆಗೆ ಪರ್ಸನಲ್ ಅದೇ ಆತ್ ಇಂಟ್ರೆಸ್ಟ್ ಇಜ್ಜಿನ ಅಂಡ ಐಟ್ ಕಂಟಿನ್ಯೂ ಮನ್ಪುನ ಎಡ್ಡೆ ಆತನ ತೋಜುನ ಎಂಕ್. ಈರ್ ನಾ ಫೇವ್ರೆಟ್ ಬ್ಲಾಗರ್ ಏರು ತುಳುಟ್ಟು ಒಂದು ತುಳುಟ್ ಆಲ್ಮೋಸ್ಟ್ ಮಾತಿರಲ್ಲ ನಾನು ತೂಪೆ ಫೇವ್ರೇಟ್ ಎನ್ನ ಸಣ್ಣ ತುಳು ಬ್ಲಾಗ್ ಬುಕ್ಕ ರಂಜಿತ ಗೌಡ ತುಳು ಟಾಕ್ಸ್ ಡಾಲಿ ತುಳು ಬ್ಲಾಗರ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಐ ಥಿಂಕ್ ಆತಿತ್ತು ಎಂಕ್ ನೆನಪು ಬರೋದಿತ್ತು ಉಳ್ಳೇರು ಬ್ಲಾಗರ್ಸ್ ತುಳುಟು ಜಿಂಜ ಜನ ಉಳ್ಳೇರು ಶ್ರೇಯ ಕರ್ಕೇರ ಬುಕ್ಕ ನೆನಪು ಬರೋದು ಜಂಕಿತ್ತೆ ಸ್ಪಾಂಟೇನಿಯಸ್ ಅದು ಶಶಿ ಕಿಚನ್ ಆಲ್ಮೋಸ್ಟ್ ಮಾತಿರಲ್ಲ ನಾನು ಒಬ್ಸರ್ವ್ ಮನ್ಪೆ ಮಾತ ಚಾನಲ್ ಎಲ್ಲ. ಬ್ರದರ್ ಎನ್ನ ನೆಟ್ ಖಾಲಿ ಈರ್ಲ ರೀಚಾರ್ಜ್ ಮಲ್ಪುಜಾರ ನೆಕ್ಸ್ಟ್ ಸಂಡೇ ತಿಕ್ವೆ. ಓಕೆ ಪ್ರಥಮ್ ರೈ ಥ್ಯಾಂಕ್ ಯು ಫಾರ್ ಜಾಯ್ನಿಂಗ್. ಬಾಯ್ ಗುಡ್ ನೈಟ್. I had still blog okay I had to say still say I had to still I had still say blogging and business you have bright future on. um, you have to convince your parents. It's very difficult. Let's see what will happen. Right now I'm trying for a job. I may get or may not get, but business also I'm doing. Let's see what will happen. Future is very uncertain. Anything can happen. Trivikram Prabhu idea ತಿಕ್ಕುಂಡತೆ ವ್ಯೂಸ್ ಆಫ್ ಮಲ್ಪೆರೆ ಬಟ್ ಎಂಕಲ್ನ ಟ್ಯಾಲೆಂಟ್ ದ ಎಂಕಲ್ ಆಪುನಿ ಅಂದ್ ಬ್ರೋ. ಅಶೋಕ್ ಶೆಟ್ಟಿ ಹಾರ್ಟ್ ಕಟ್ಪುಡಿಯರು ಎನ್ನಲ ಹಾರ್ಟ್. Who know you may lose interest in YouTube also. No, that is not possible. That is ಎಂಚಿನ ಪನ್ಪುನೆ ಯೂಟ್ಯೂಬ್ ಎಂಕ್ ಇಂಟ್ರೆಸ್ಟ್ ಕಮ್ಮಿ ಆರೆ ಸಾಧ್ಯನೇ ಇಜ್ಜಿ ಬಿಕಾಸ್ ದುಂಬುಡ್ದೊಕ್ಕನೆ ಇಂಕ ಯೂಟ್ಯೂಬ್ ಆಸೆ ಇತ್ತಂಡು ಯೂಟ್ಯೂಬ್ ಗ್ರೋತ್ ಆವಡುದು ನಿಕ್ಲ ಏನು ಪಂತೆ ಪಿ ಯು ಸಿ ಡಿಪ್ಪುನಗನೆ ಇಂಕ ಯೂಟ್ಯೂಬ್ ಪಿ ಯು ಸಿ ಸೆಕೆಂಡ್ ಪಿ ಯು ಸಿ ಡಿಪ್ಪುನಗನೆ ಯೂಟ್ಯೂಬ್ ಮನ್ಪೊಡು ಆಸೆ ಇತ್ತಂಡು ಆಸೆ ಇತ್ತು ಏನು ಸ್ಟಾರ್ಟ್ ಮಾಡ್ತೇನೆ. ಆ್ಯಂಡ್ ಯೂಟ್ಯೂಬ್ ಇಂಕ ಬೋರಿಂಗ್ ಆದ್ರೆ ಸಾಧ್ಯನೇ ಇಜ್ಜಿ ಯೂಟ್ಯೂಬ್ ಇಂಟ್ರೆಸ್ಟ್ ಇಂಕ ಕಮ್ಮಿ ಆವಂದು ಐ ಆಮ್ ಡ್ಯಾಮ್ ಶೋರ್. ಬಿಕಾಸ್ ಇಂಕ ಎಡಿಟಿಂಗ್ ಮತ್ತು ಇಂಕ ಇಷ್ಟ ಬ್ಲಾಗಿಂಗ್ ಮತ್ತು ಬ್ಲಾಗ್ ತುಯ್ಯಾರೆ ಎಡಿಟಿಂಗ್ ಮನ್ಪೇರೆ ಥಂಬ್ಲೈನ್ ಅಪುರ ಇಂಕ ಚೂರು ಕ್ಯೂರಿಯಾಸಿಟಿ ಆಪುಂಡು ನಿಕಲ್ನ ಕಾಮೆಂಟ್ಸ್ ಮಾತ ಓದ್ಯಾರೆ ಇಂಟ್ರೆಸ್ಟ್ ಆಪುಂಡು ಇಂಕ ಇಷ್ಟ ಅಲ್ಲ ವ್ಲಾಗಿಂಗ್ ಇಂಕ ಇಂಟ್ರೆಸ್ಟ್ ಕಮ್ಮಿ ಆವಂದು ಯೂಟ್ಯೂಬ್ಡು. ತ್ರಿವಿಕ್ರಮ್ ಸೇಯಿಂಗ್ ಈಸ್ ವೆರಿ ಈಸಿ ಆಫ್ಟರ್ ಕೋವಿಡ್ ಮೆನಿ ಬಿಸ್ನೆಸ್ ಗಾನ್ ಇನ್ ಇಂಡಿಯಾ ಗೌರ್ಮೆಂಟ್ ಜಾಬ್ ಸೇ ಜಾಸ್ತಿ ಯು ಎಸ್ ಎ ಅತ್ತೆ ಮುಲ್ಪ ಕ್ಯಾಪಿಟಲಿಸಮ್ಗೂ ಎಗೇನ್ಸ್ಟ್ ಜನ. ಕರೆಕ್ಟ್ ಬ್ರೋ ಕರೆಕ್ಟ್ ಪಂಡಾರು. COVID-19 ಜಿಂಜ ಬಿಸ್ನೆಸ್ ಪೋಂಡು. ಬ್ಯಾಂಕ್ ಜಾಬ್ ಆ್ಯಂಡ್ ವ್ಲಾಗ್ ಬೆಸ್ಟ್ ಅಕಾರ್ಡಿಂಗ್ ಟು ಮೀ. ನೋ ಬಿಸ್ನೆಸ್. Even me, I am also right now I am feeling same.
let's see what will happen. Good night, love you brother, thank you so much, love you too Pratham Rai bro. Trivikram Prabhu, business risky irege, at least 5 years job, best banked avla. And correct, business yanita 2 3 year month business enk bodinde anchane business untavna plan udulle. ಮೂವೀಸ್ ರಿವ್ಯೂ ಕೊರ್ಲೆ ಎಡ್ಡೆ ಗ್ರೋತ್ ಆಪುಂಡು ಇರ್ನ ಚಾನಲ್ ಇಂಕಾಟಿ ಇಂಟ್ರೆಸ್ಟ್ ಇಜ್ಜಿ ಎಂಕ್ ಸದ್ಯಗೆ ಇಂಟ್ರೆಸ್ಟ್ ಇಪ್ಪುನ ಬ್ಲಾಗಿಂಗ್ ಮೂವಿ ರಿವ್ಯೂ ಬುಕ್ಕ ಗೇಮಿಂಗ್ ಪಬ್ಜಿ ಎಡ್ ಪೂರ ಇಂಕಾತಿ ಇಂಟ್ರೆಸ್ಟ್ ಇಜ್ಜಿ. ಇಂಟ್ರೆಸ್ಟ್ ಇತ್ತನೇ ನಾನು ಮನ್ಪುನೆ ಜಾಸ್ತಿ ಬುಕ್ಕ ಮನಸ್ಸಿಜ್ಜನ ಕೆಲಸ ಮಂತದಾಲ ಪ್ರಯೋಜನ ಇಜ್ಜಿ. ನಮ್ಮ ಕೋ ಫೀಲ್ಡ್ ಇಂಟ್ರೆಸ್ಟ್ ಉಂಡು ಐನೇ ನಮ್ಮ ಕಂಟೆಂಟ್ ಮಂತದ ಪಾಡುವ ಐಟೇ ನಮ್ಮ ಇಂಪ್ರೂವ್ಮೆಂಟ್ ಆಪೆ. ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಫ್ಯೂಚರ್ ಎಂಡೋವರ್ಸ್. ಥ್ಯಾಂಕ್ ಯು ಸೋ ಮಚ್ ಲೈನಲ್ ಜೀವನ್ ಕ್ಯಾಸ್ಟಲಿನೋ. ಐ ಆಮ್ ರಿಯಲಿ ಸಾರಿ ಏನಾರ ಪುದರ್ನ ರಾಂಗ್ ಅದು ಪ್ರೊನೌನ್ಸ್ ಮಾಡ್ತಿದ್ದೇನೆ, ಐ ಆಮ್ ರಿಯಲಿ ಸಾರಿ. ತ್ರಿವಿಕ್ರಮ್ ಪ್ರಭು, ಇಫ್ ಬಿಸ್ನೆಸ್ ವಾಸ್ ಗುಡ್ ಐ ವುಡ್ ಹ್ಯಾವ್ ಟೋಲ್ಡ್ ಯು ಟು ಕಂಟಿನ್ಯೂ. ಯಾ ಶಹೀರ್ ಈರ್ ತೊಕ್ಕೊಟ್ಟು ಕಲ್ಲಾಪುರ್ ಸ್ಟ್ರೀಟ್ ವಾಕ್ ಅವಳು ಪೋಲೆ ನೆಕ್ಸ್ಟ್ ಬ್ಲಾಗ್ ನೈಟ್ ಪೋಲೆ. ಓಕೆ ಬ್ರೋ, ತೂಕದಾಯ್ತು ಅಪ್ಪು ನೈಟ್ ಪೂರ ಕಮ್ಮಿ ಆ್ಯಪ್ ಪೋಪ್ನೆ ನೈಟ್ ಪಂಡ 8:30 ಮುಟ್ಟ ಶಾಪ್ ಉಡಿಪ್ಪೆ ಬುಕ್ಕ ಇಲ್ಲಡೆ ಶಾಪ್ ಉಡ್ದು ಬುಕ್ಕ ಇಲ್ಲಡೆ ಪೋದು ಒನಸ್ ಮಂತದ್ದು ಮೊಬೈಲ್ ಹೊತ್ತದು ಜೆಪ್ಪುನೆ ತೂಕದಾಯ್ತು ಅಪ್ಪನೊಂದು ತೊಕ್ಕೊಟ್ಟು ಎಂಕ್ಲಲ್ ತಿರ್ದು ಜಿಂಜ ದೂರ ಉಂಡು. 8:22 ಆಂಡ್ ತನ್ನ ಕೇನಿರುತ್ತನ ಕೇನೊಲಿ ಸೊ ದ್ಯಾಟ್ ಯಾನ್ 8:30ಗೆ ಲೈವ್ನ ಕ್ಲೋಸ್ ಮಾಡ್ಪೆ. ನೆಕ್ಸ್ಟ್ ವೀಕ್ ಲೈವ್ ತಿಕ್ವೆ. ಈ ವಾರದ ಯಾನ್ ಈತ ದಿನ ಜಿಂಜ ಬ್ಲಾಗ್ ಪಾಡ್ದೆ ನಾಲ್ ಐಂದನ್ನ ಬ್ಲಾಗ್ ಪಾಡ್ದೆ ಇಟ್ ಓ ವ್ಲಾಗ್ ಎಡ್ಡೆತ್ತಿನ ಒಂಜಿ ನಿಕಲ್ ಪನ್ಲೆ ಆರ್ಟಿಕಲ್ ಇಂಜ ಬ್ಲಾಗ್ ಎಡ್ಡೆತ್ತಿನ ಅತ್ತು ಯಕ್ಷಗಾನದಕ್ಲೆ ಬ್ಲಾಗ್ ಎಡ್ಡೆತ್ತಿನ ಅತ್ತು ಬುಕೊಂಜಿ ಕಂಟೆಂಟ್ ಪಾಡ್ದಿತ್ತೆ. ಜಸ್ಟಿಸ್ ಫಾರ್ ಸೌಜನ್ಯ ಅವು ಎಡ್ಡೆತ್ತಿನ ಅತ್ತನ ಪಂತಿದೆಪ್ಪುನ ಬ್ಲಾಗ್ ಪಾಡ್ದಿತ್ತೆ. ಈ ವಾರದ ಪಾಡ್ನ ಓ ಬೆಸ್ಟ್ ಬ್ಲಾಗ್ ನಿಕ್ಲೆಗ್ ಓ ಇಷ್ಟ ಅಂಡ್ ಪರ್ಸ್ನಲಿ ಐನ್ ಕಮೆಂಟ್ ಮಂತದ್ದು ಪಾಡ್ನೆ ಅಪ್ಪ ಹೆಂಗೆ ಕೊಂಚ ಐಡಿಯಾ ತಿಕ್ಕೊಂಡು. ಲಾಸ್ಟ್ ಟ್ರಾವೆಲ್ ಬ್ಲಾಗ್ಡ್ ಲಂಚ್ ಮಲ್ತಿನಿ ಓಲುಂದು. ಲಾಸ್ಟ್ ಟ್ರಾವೆಲ್ ಬ್ಲಾಗ್ಡ್ ಎಂಕ್ಲು ಹೋಟೆಲ್ ಓಲ್ ಪಂಡ ಮುಡಿಪುಡು ಲಂಚ್ ಅತ್ತೆ ಎಂಕ್ಲು ಫ್ರೈಡ್ ರೈಸ್ ವೆಜ್ ಫ್ರೈಡ್ ರೈಸ್ ತಿಂದನೆ. ಅವು ಹೋಟೆಲ್ದ ಪುದರ್ದಾಯ್ತು ಅಂತ ಪಂಡ ಒಂದು ಕುರಾಲ್ ರೆಸ್ಟೋರೆಂಟ್ ಅವಳು ಎಂಕ್ಲು ತಿಂದನೆ ಫ್ರೈಡ್ ರೈಸ್ ತಿಂದನೆ. ಲಾಸ್ಟ್ ಬ್ಲಾಗ್ಡ್ ಓಕೆ. ಭರತ್ಗೆ ಬ್ರೋ ಅಂಗಡಿಗೆ ಬೇರೆ ಉಂಡಾಂದು ಬೇರೆ ಆಂಡಾಂದು ಬೇರೆ ಆತನ ಅಂಗಡಿಗೆ ಬೋಣಿ ಆತಂಡು ಇನಿ 1 ಸೆಕೆಂಡ್ ಕ್ಯಾಲ್ಕುಲೇಷನ್ ಮನ್ಪೆ. 380 ಒಂಜಿ ಕೊಡೆ ಬುಕ್ಕ 230 2 ಟೀ ಶರ್ಟ್ 940 ರುಪೀಸ್ ಸೇಲ್ ಆಂಡಿನಿ. ಪ್ರಥಮ್ ರೈ ಇನಿ 9 ಮುಟ್ಟ ಲೈವ್ ಎಕ್ಸ್ಟೆಂಡ್ ಮಲ್ಪುಲೇನು ಇಜ್ಜಿ ಬ್ರೋ ಎನ್ಮರೆಕ್ಯಾನ ಅಂಗಡಿಗೆ ಕ್ಲೋಸ್ ಮಂತದ್ದು ಇಲ್ಲಡೆ ಪೋಪುನೆ 8:30 ಗಂಟೆ ಮುಟ್ಟ ಒಲ್ಲೆ. ಪೂಜಾ, ಜಸ್ಟಿಸ್ ಫಾರ್ ಸೌಜನ್ಯ ಇಸ್ ಬೆಸ್ಟ್. ಓಕೆ, ಥ್ಯಾಂಕ್ ಯು. ಜಸ್ಟಿಸ್ ಫಾರ್ ಸೌಜನ್ಯ ವಾಸ್ ವೆರಿ ಇನಿಷಿಯೇಟಿವ್. ಥ್ಯಾಂಕ್ ಯು ಸೋ ಮಚ್ ಶಹೀರ್ ಬ್ರೋ. ರಕ್ಷಿತಾ ರಚ್ಚು, ಜಸ್ಟಿಸ್ ಫಾರ್ ಸೌಜನ್ಯ ಇಸ್ ಬೆಸ್ಟ್. ಥ್ಯಾಂಕ್ ಯು. ಲೈನಲ್ ಜೀವನ್ ಕ್ಯಾಸ್ಟಲಿನೋ, ಆಲ್ ವೆರಿ ಗುಡ್ ಯಾನ್ ಡೈಲಿ ಈರ್ನ ವೀಡಿಯೋಗು ವೆಯ್ಟ್ ಮಲ್ಪುಂಡು. ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ, ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪಲೆ ಆ್ಯಂಡ್ ಐನತ್ತು ಬೇಗ 10,000 ಕಂಪ್ಲೀಟ್ ಮನ್ಪುಲೆ. ಐ ಆಮ್ ವೆಯ್ಟಿಂಗ್ ಫಾರ್ ದ್ಯಾಟ್. ಡೈಲಿ ಮಾರ್ನಿಂಗ್ ಲಕ್ ತೂಪುನೆ ಸಡನ್ ಸಬ್ಸ್ಕ್ರೈಬರ್ ಮೀನು ಜಾಸ್ತಿ ಆತೇರ ಅಂದು ಸೇಮ್ ಇಪ್ಪುಂಡು ಡಿಸಪಾಯಿಂಟ್ಮೆಂಟ್. ಪ್ಲೀಸ್ ಬ್ರೋ 9 ಮುಟ್ಟ ಲೈವ್ ಎಕ್ಸ್ಟೆಂಡ್ ಮಲ್ಪಿ ಈರ್ನ ಒಟ್ಟಿಗೆ ಇಂಟರ್ಯಾಕ್ಟ್ ಮಲ್ಪರೆ ಎಡ್ಡೆ ಆಪುಂಡು. ಸಾರಿ ಬ್ರೋ, 8:30ಗೆ ಒಫಿಷಿಯಲಿ ಕ್ಲೋಸ್. 7:30 to 8:30 ಲೈವ್ ಬರ್ಪೇನೆ. ನೆಕ್ಸ್ಟ್ ವೀಕ್ ನನ್ನ ಲೈವ್ ಬರ್ಪೆ. ಎಂಗೆ ಲೈವ್ಗೆ ಜಾಯ್ನ್ ಆಯ್ನಕ್ಲಿಗೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಏರ್ನಾಲ ಪುದರ್ ಯಾನ್ ಬೈ ಮಿಸ್ ಅದು ಕಮೆಂಟೆಡ್ ಓದೇರೆ ಬಾಕಿ ಆದಿತ್ತನೆ ಅಕ್ಲೆಗ್ಲ ಸಾರಿ. ಆ್ಯಂಡ್ ಭರತ್ಗೆ ಈರ್ನ ಪೊಪ್ಪ 8 ಗಂಟೆಗೆ ಪೋಪುನು ಇಲ್ಲಡೆಯಿಂದ ಪೊಪ್ಪ 9:30 ಆಪುಂಡು ಇಲ್ಲಡೆ ಎತ್ತನಂಗ ಯಾನ್ 8:30 ಉಲ್ಲೈ ಇಲ್ಲಡೆ ಪೋಪೆ. ಜಾಸ್ತಿ ಸಡನ್ಲಿ ಆಪುಜಿ, ಯು ಹ್ಯಾವ್ ಟು ವೆಯ್ಟ್. ಯಾ ಐ ಆಮ್ ವೆಯ್ಟಿಂಗ್ ಸಿನ್ಸ್ 1 year 1 ವರ್ಷ.
ಶರತ್ ಕುಮಾರ್ ಹಾಯ್ ಶರತ್ ಬ್ರೋ. ಈರು ವಿಡಿಯೋ ಡೈರೆಕ್ಟ್ ಅಪ್ಲೋಡ್ ಮಲ್ಪುರ್ಚಿ ಪ್ರೀಮಿಯರ್ ಮಲ್ಪಲೆ ಯೂಟ್ಯೂಬ್ ಆಪ್ಷನ್ ಉಂಡು, ವಿ ಕ್ಯಾನ್ ಗೆಟ್ ದಿ ನೋಟಿಫಿಕೇಶನ್ ಬಿಫೋರ್ ಹ್ಯಾಂಡ್. ಯಾನ್ ಪ್ರೀಮಿಯರ್ ಪಾಡ್ಜಿ ದೇವಣ್ಣುಂಡತೆ ಕೆಲವೆರು ಕಮೆಂಟ್ಸ್ ಪೂರ ಪ್ರೀಮಿಯರ್ಡ್ ಪಾಡುವೆರು, ಸೊ ದಟ್ ಅಕ್ಲೆ ವೀಡಿಯೋಡು ಕಮೆಂಟ್ ಪಾಡುಜೆರು. ಪ್ರೀಮಿಯರ್ಡ್ ಪಾಡ್ನ ಕಮೆಂಟ್ ವೀಡಿಯೋಡು ತೋಜಿ ಅಂಚೆನ್ ಪ್ರೀಮಿಯರ್ ಪಾಡ್ಜಿ ತೂಕ ನನ್ನ ನೆಕ್ಸ್ಟ್ ವೀಕ್ಡ್ ಪ್ರೀಮಿಯರ್ಲ ಪಾಡ್ದು ತೂಕ ಇಂಚ ವ್ಯೂಸ್ ಜಾಸ್ತಿ ಆಪುನ ಅಂಚ ಪಾಡ್ನ ಅಂದ್ ಈತ್ನೆ ಟೈಮ್ ಅಂಚ ಪ್ರೀಮಿಯರ್ ಪಾಡೊಂದು ಇಜ್ಜಾಂಡ್. ಬಿಕಾಸ್ ಪ್ರೀಮಿಯರ್ಡ್ ಕಮೆಂಟ್ ಮನ್ಪುರತ್ತೆ ಅಕ್ಲು ವಾಪಸ್ ವೀಡಿಯೋಡ್ಲ ಕಮೆಂಟ್ ಮನ್ಪುಜೆರು, ಆಲ್ರೆಡಿ ಕಮೆಂಟ್ ಮಂತ್ ದಿಪ್ಪುವೆರು. ಪ್ರೀಮಿಯರ್ಡ್ ಮಂತ್ನ ಕಮೆಂಟ್ ವೀಡಿಯೋಡು ತೋಜಿ ಗೊತ್ತಿಜ್ಜಿ ಸರಿ ತೋಜುಜಿ ಅಂದ್ ತೋಜುಜಿ ಅವು ಅಡೆಗೆ ಇರೇಸ್ ಆಪುನ ಅಂಚ. ಸಂಡೇ ಡಿನ್ನರ್ದ ಸ್ಪೆಷಲ್ ದಾಲೆಜ್ ವೆಜ್ಜಿನಿ, ಮಧ್ಯಾಹ್ನ ನಾನ್ ವೆಜ್. ಒಂಜಿ ಫಂಕ್ಷನ್ಗೆ ಪೋದಿತ್ತೆ ಮುಡಿಪುಡು ಇತ್ತ ವೆಜ್. ಶರತ್ ಕುಮಾರ್ ಸೆಂಡ್ ಗೊತ್ತಿಜ್ಜಿ. ಸುಮಿತ್ರಾ ಎಮೋಜೀಸ್. ಬೈಡಿಯಾ ಗೇಮಿಂಗ್ ಯೂಟ್ಯೂಬ್ ಎಡ್ಡೆ ಫ್ಯೂಚರ್ ಉಂಡು ಬ್ರೋ, ಇರೆಗ್ ಎಡ್ಡೆ ಕಂಟೆಂಟ್ ಪಾಡೊಂದು ಇಪ್ಪುಲೆಂದು. ಥ್ಯಾಂಕ್ ಯು ಬ್ರೋ. ಪ್ರಥಮ್ ರಾಯ್ ಡೈಲಿ ಲೈವ್ ಮಲ್ಪುಲೆಂದು, ಡೈಲಿ ವ್ಲಾಗ್ ಬ್ರೋ, ಡೈಲಿ ಲೈವ್ ಇಜ್ಜಿ. ಮನ್ವಿ ಹಾಯ್ ಮನ್ವಿ. ಎಂಟರ್ಟೈನ್ಮೆಂಟ್ ಅನ್ಲಿಮಿಟೆಡ್ ಫ್ರಮ್ ಸೌದಿ ಅರೇಬಿಯಾ, ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ. ಭರತ್ ಕೆ ಹಾಯ್. ಸೊ ನನ್ನ 3 ಮಿನಿಟ್ ಉಂಡು, 8:30 ಮುಟ್ಟ ಲೈವ್ ಉಲ್ಲೆ. ಲೈವ್ಗೆ ಜಾಯ್ನ್ ಆಯ್ನಕ್ಲಿ ಮಾತ್ರ ಥ್ಯಾಂಕ್ ಯು ಸೋ ಮಚ್. ಎಂಟರ್ಟೈನ್ಮೆಂಟ್ ಯುನೈಟೆಡ್ ಫ್ರಮ್ ಸೌದಿ ಅರೇಬಿಯಾ ಶಕೀಲ್, ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ. ಎಂಚ ಒಂದುಂಡು ಬ್ಲಾಗ್ ಸೌದಿ ಅರೇಬಿಯಾದ ತೂವೊಂದುಲ್ಲರತೆ ನನ್ನ ಫೀಡ್ಬ್ಯಾಕ್ ಇತ್ತನ ಕೊರ್ಲೆ. ಶರತ್ ಕುಮಾರ್ ಗುಡ್ ನೈಟ್ ಬ್ರೋ, ಸ್ವೀಟ್ ಡ್ರೀಮ್ಸ್, ಟೇಕ್ ಕೇರ್. ಸಂಡೇ ಸ್ಪೆಷಲ್ ದಾಲೆಜ್ಜಿ ಟೆಂಪಲ್ಗೆ ಪೋದಿತ್ತೆ, ಆ ವ್ಲಾಗ್ ಏನು ಎಲ್ಲೇ ಪಾಡ್ವೆ. S22 ಎಲ್ಲ ಕರ್ಕಲಗ್ ಬರ್ಪರ ಅಂದ್ ಇಜ್ಜಿ ಬ್ರೋ. ನೆಕ್ಸ್ಟ್ ವೀಕ್ ಲಿಂಕ್ ನಿಟ್ಟೆಗೆ ಬರೀರ್ನು, ನಿಟ್ಟೆ ಕಾಲೇಜಿಗೆ. ಎಂಟರ್ಟೈನ್ಮೆಂಟ್ ಅನ್ಲಿಮಿಟೆಡ್ ಸೂಪರ್ ಬ್ಲಾಗ್ ಬ್ರೋ, ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ. ಡೈಲಿ ಲೈವ್ ಮಲ್ಪಿಂದು ಡೈಲಿ ಆ ಒಂದು ಬ್ರೋ ಟೈಮ್ ತಿಕ್ಕಂದು ಒಲ್ಪ ಜಾಬ್ ತೂವೊಂದು ಉಳ್ಳಾರು ಕುಡ್ಲಡ ಆರ್ ಬ್ಯಾಂಗ್ಳೂರ್ಡ ಅಂದ್ ಏನ ಫಸ್ಟ್ ಪ್ರಿಫರೆನ್ಸ್ ಮ್ಯಾಂಗ್ಳೂರ್ಡು ಜಾಬ್ ಇಜ್ಜಿಗೆ ಜಿಂಜ ಜನ ಪಂಡೀರು ಅಂಚೆನ ಬ್ಯಾಂಗ್ಳೂರ್ಡೆ ಟ್ರೈ ಮನ್ಪೊಡು. ಎಂಟರ್ಟೈನ್ಮೆಂಟ್ ಅನ್ಲಿಮಿಟೆಡ್ ನೋ ಓವರ್ ಆ್ಯಕ್ಟಿಂಗ್, ನಾಟ್ ನ್ಯಾಚುರಲ್ ವ್ಲಾಗ್ ಅಂದ್ ಥ್ಯಾಂಕ್ ಯು ಸೋ ಮಚ್. ಮೇ ಬಿ ಬಿಕಾಸ್ ಆಫ್ ದ್ಯಾಟ್ ಐ ಆಮ್ ನಾಟ್ ಗ್ರೋಯಿಂಗ್ ಗೊತ್ತುಜ್ಜಿ. ರಕ್ಷಿತಾ ರಚ್ಚು ಗುಡ್ ನೈಟ್ ಬ್ರೋ, ಥ್ಯಾಂಕ್ ಯು. ಗುಡ್ ನೈಟ್ಗೆ ಥ್ಯಾಂಕ್ ಯು ಪನ್ನೊಂದುಲ್ಲೆತ ಮಾರಾಯ. ಗುಡ್ ನೈಟ್. ಶಹೀರ್ ಹೌ ಈಸ್ ಅಟೋಮಿಕ್ ಹ್ಯಾಬಿಟ್ ಬುಕ್, ಐ ಹ್ಯಾವ್ ರೀಡ್ ಇಟ್, ಇಟ್ಸ್ ಗ್ರೇಟ್. ಇಟ್ಸ್ ರಿಯಲಿ ಗ್ರೇಟ್. ಎನ್ನ ಕಂಪ್ಲೀಟ್ ಆತಿಜಿ ಒಂಜಿ 30% ಐನತೆ, ಏನು ಚೂರೇ ಓದೊಂದುಲ್ಲೆ. ಕರ್ಸ್ಡ್ ಮ್ಯಾನ್ ಆಫ್ ಇಂಡಿಯಾ ಬ್ರದರ್, ಕೀಪ್ ಇಟ್ ಅಪ್ ಮಾತ್ರ ಈತ್ ಪಾಪ ಲೆಕ್ಕ ಇತ್ತಿಂದ ಆ ಒಂದು ಚೂರು ಮಾಟ ಆವೊಡೀರು. ಓಕೆ ಬ್ರೋ. ತೇಜಸ್ವಿನಿ ಹಾಯ್ ತೇಜಸ್ವಿನಿ ಸಿಸ್ಟರ್. ಪೂಜಾ ವೆಲ್ಕಮ್ ಟು ಬ್ಯಾಂಗ್ಳೂರ್. ಇವನ್ ಐ ಆಮ್ ಬ್ಯಾಂಗ್ಳೂರ್, ರಾಜಾಜಿ ನಗರ್. ಓಕೆ, ಸೂನ್ ಐ ವಿಲ್ ಕಮ್ ಬ್ಯಾಂಗ್ಳೂರ್. ಐ ವಿಲ್ ಡೂ ಬ್ಯಾಂಗ್ಳೂರ್ ವ್ಲಾಗ್ಸ್. 29 ಆಡ್. ಸೊ ಯಾನ್ ಈ ಲೈವ್ ನಿಡಕ್ಕೆ ಎಂಡ್ ಮನ್ಪೆ. ಲೈವ್ಗೆ ಜಾಯ್ನ್ ಆಯ್ನಕ್ಲಿಗೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಏನಲ್ಲ ಕಮೆಂಟ್ ಮಿಸ್ ಮಂತಿತ್ತೆಂಡ ಅವು ಇಂಟೆನ್ಷನಲ್ ಎತ್ತು ಬೈ ಮಿಸ್ ಆದಿಪ್ಪು. ನೆಕ್ಸ್ಟ್ 7:30ಗೆ ಲೈವ್ ಬರ್ಪೆ. ನೆಕ್ಸ್ಟ್ ಸಂಡೇ 7:30ಗೆ ಲೈವ್ ಬರ್ಪೆ. ಲೈವ್ಗೆ ಲೈಕ್ ಕೊಡ್ತು ಜನ ಲೈಕ್ ಕೊರಲೆ, ಸಬ್ಸ್ಕ್ರೈಬ್ ಮನ್ಪಲೆ. ಸಪೋರ್ಟ್ ಮನ್ಪಲೆ. ನನ್ನ 30 ಸೆಕೆಂಡ್ ಉಂಡು 1 ಗಂಟೆಗೆ, ಸೊ 30 ಸೆಕೆಂಡ್ ಉಲ್ಲೆ ಸಪೋರ್ಟ್ ಮನ್ಪಲೆ. ಲೈವ್ಗೆ ಲೈಕ್ ಕೊರು ಜನ ಲೈಕ್ ಕೊರಲೆ. ಖಾಲಿ 42 ಲೈಕ್ ಆಯ್ನೆ, 32 ಪೀಪಲ್ ಆರ್ ವಾಚಿಂಗ್. ಬ್ಯಾಂಗ್ಳೂರ್ ಕಂಪನೀಸ್ ಲಿಸ್ಟ್ ಡೌನ್ ಮಲ್ದರ ಅಪ್ಲೈ ಮಲ್ಪೆರೆ ಅಂದ್ ಇಜ್ಜಿ ಮಂತದ ಜೇನ. ಬ್ಯಾಂಕ್ದ ಎಕ್ಸಾಮ್ ಒಂಜಿ ಪಾಡ್ದೆ ಆತೆ. ಶರತ್ ಕುಮಾರ್ ಹಾಯ್ ಶರತ್ ಬ್ರೋ. ಓಕೆ, ಲೈವ್ ನಾನು ಎಂಡ್ ಮನ್ಪೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ಸಂಡೇ 7:30 ತಿಕ್ವೆ. ಬಾಯ್, ಗುಡ್ ನೈಟ್.